ನಾಬೆ ಈ ಆಂಜೋನು ಬರ್ರೆ ಅಂತ ಸೀರಿಯಸ್ ಸ್ವಲ್ಪ ಎಲ್ಲಂಜಿ ನಾಟ್ಯ ಲಾಯ್ಕ ಬಿಡವ ಈ ರೆಡ್ಡೆ ಕಲ್ಪವಡಿಂಕ್ ಯಾನು ಕಲ್ಪದ್ನ ನಿಕ್ ಪೂರ ನೆನೆಪುಂಡತ್ತ ದಾದಂಡ್ ಪಿಜಿನ್ ಪೋತುನ ಓ ಮುಲ್ಪಂಚೂರು ಕಂತಲೇಕ ಅವನು ನಿಕ್ಲೆ ಸುರುಟುದಲ್ಲ ಬೋಡ ಮುಂಗಡ ಮುಂಗಡ ಬೀಕ ಬೇಕಾ ಬೀಡೆಲ್ಲ ಕೇಳಿ ನೀವಿ ಬೀ ಒಂಜಿ ಪತ್ತು ಕೊರ್ಲಿ ಒಂಜಿ ಪತ್ತು ಕೊರ್ಲಿ ರುಯ್ ಇದು ಬಡಿಯುವುದುಂಟಲ್ಲ ಸರಿ ಬಡಿಬೇಕು ಸ್ವಲ್ಪ ತಪ್ಪಬಾರ್ದು ಇದು ಶರಣು ಶರಣು ಸ್ವಾಮಿ ಗಂಗಾಧರ ಶರಣು ಶರಣು ಸ್ವಾಮಿ ಗಂಗಾಧರ ಧೀಂ ತಗಿಡ ದಿನದ ಗಜಣು ತೈ ತಗದೋಂ ತಗಿಡ ಜಣು ದಗಜಣು ದೈ ತಗದೀಂ ತಗಿಡ ದಿನದ ಗಜಣು ದೈ ದಿನತೈ ಆಲೆ ಏತ ನಲ್ತಂಡಲ್ಲ ಅಲೆ ಕಲ್ಪದ್ನ ಯಾನೆ ಗುರುವಾರೆನ್ನ ಈ ಕಲಾವಿದರು ಪಂಡ ಎಂಚ ಖಾಲಿ ದುಡ್ಡು ಕೊರ್ನೆಕ್ ಬೆನ್ಪುನತ ನಿಜವಾದ ಕಲಾವಿದೆ ಅತ್ತೆ ಒಂಜಿ ಪ್ರೇಕ್ಷಕಿ ವರಿ ಇಪ್ಪಡೆ ಸಾವಿರ ಜನ ಇಪ್ಪಡೆ ಬುಲಿ ಪುಡ್ಚಿ ಬುಲಿ ಪುಡ್ಚಿ ಭಾವನಾತ್ಮಕವಾದ ಪಾತ್ರನದೆ ಕುದುರೆ ಬಾರಿ ಬುರ್ಲುದ ನಾಟ್ಯ ಎಂಚಿನ ಮಾರೆ ಐಗೊಂಜಿ ಪರಂಪರೆ ಒಂಜಿ ಕ್ರಮ ನಿಜ ಇದು ಈಶ್ವರ ದುಂಬ ಗಣಪತಿ ದುಂಬ ಬಾಯಿಗೆ ಬತ್ತಿನ ಬಗಳುವ ಬಾಯಿಗೆ ಬತ್ತಿನ ಬಗಳುವ ನಾಯಿ ಬಾಯಿ ನಾಯಿ ಪ್ರಾಸ ಮಾತ್ರೆ ಉಂಡು ಮಾತ್ರೆ ಬೋಡಿ Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಸುಂದರಾಗಿ ಸುರಬೃಂದ ವಿನುತೆ ಅರವಿಲ್ದ ನಯನಿ ದಯದಿಲ್ದ ನೀಗ ಆ ಸುಂದರಾಗಿ ಸುರಬೃಂದ ವಿನುತೆ ಅರವಿಲ್ದ ನಯನಿ ದಯದಿಂದನೀಗ ಅರವಿಲ್ದ ನಯನಿ ದಯದಿಲ್ದಲೀಗ ಸುಂದರಾಗಿ ಸುರಬೃಂದ ವಿನುತೆ ಅರವಿಲ್ದ ನಯನ ದಯದಿಲ್ದನೀಗ ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದಮಯ ಭವಾನಿ ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದಮಯ ಭವಾನಿ ಅಮ್ಮ ಆ ಬೊಟ್ಟು ವೀರೇ ಗುಣಶೇಖರನೇ ಏ ಹೆಚ್ಚಿನ ಮಾರೆ ನಿನ್ನ ದೇವೇಂದ್ರ ಊರು ಬೆದ್ರಡಿ ಬೊಟ್ಟು ವೀರೇ ಗುಣಶೇಖರನೇ ಬಾರಿ ಪಣವೂದ ಮಾನಿಯಾದ ಬಾರಿ ಪಣವೂದ ಮಾನಿಯಾದ ಊರ ಜನ ಮಲ್ದಿಲಿಗೆ ಸಾರ ತರಬೋನನು ರಾಯ್ ಊರ ಜನ ಮಲ್ದಿಲಿಗೆ ಸಾರ ತರಬೋನನು ರಾಯ್ ಬಾರಿ ಬಿರ್ತಿಡು ಬೊರಟು ಕೊರಡು ಬಾರಿ ಬಿರ್ತದ ಬೊರಟು ಕೊರಡು ಬೋನನೊರ ಬಾರಿ ಬಿರ್ತದ ಬೊರಟು ಕೊರಡು ಊರು ಬೆದ್ರಡಿ ಪೊಟ್ಟು ಬೀರೆ ಗುಣಶೇಖರೇ ನಮಸ್ಕಾರ ನಮಸ್ಕಾರ. ಜನ ಏರು ಗೊತ್ತಾಂಡೆ ಬೆದ್ರಾಡಿ ಬೊಟ್ಟು ಗುಣಾಕಾರ್ಯ ನಿನ್ನ ಪುದಾರ್ ಗುಣಕಾರಿ ಗುಣಕಾರಿ ಎಂಕಂಚ ಪುದಾರ್ದಯ ಬತ್ತಿನ ಗೊತ್ತುಂಡೆ ಎನ್ನ ಅಮ್ಮೇರಿ ಒಂಜಿ ಶಾಲೆಡಿ ಲೆಕ್ಕ ಕಲ್ಪ ಒಂದು ಇತ್ತೇರಿ ಅಂಚ ಒಂಜಿ ದಿನ ಮಗ್ಗಿ ಕಲ್ಪ ಒಂದು ಉಪ್ಪುನಗ ಯಾನ್ ಪುಟ್ಟನೆಗೆ ಐಕ ಆನೆ ನೆಪ್ಪುಗು ಗುಣಾಕಾರ ಇಂಕ ಪುದಾರ್ದೀನಿ ಮಗ್ಗಿ ಕಲ್ಪ ಒಂದು ಉಪ್ಪುನಗ ಯಾನ್ ಪುಟ್ಟನೆ ಈ ಒಳ್ ಪುಟ್ಟನೆ ಯಾನು ಅಲ್ಲಿ ಪುಟ್ಟನೆ ಅಮ್ಮೇರ ಕೈತಾಲ್ ಪುಟ್ಟಿಯಾರ ಅಪ್ಪನ ಯಾನ್ ಮುಲ್ಪ ಇಲ್ಲಲ್ ಪುಟ್ಟನಿ ಮಗ್ಗಿ ಕಲ್ಪ ಬುಕ್ಕ ಶಾಲೆಡಿ ಬುಕ್ಕಲ್ಪ ಅಲ್ಪ ಅಂಚ ಐಕ ಆ ನೆನಪುಗು ಬೋಡದು ಗುಣಾಕಾರ ಅಂತ ಪುದಾರ್ದೀನಿ ಅಂಚ ಗುಣಾಕಾರ ಗುಣ ಗುಣಾಕಾರ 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 ಅಂಚ ಬುಕ್ ಒಂಜಿ ವಿಷಯ ಉಂಡು ಮೇರೆ ಒಂಜಿ ಈ ಪುದಾರ್ ಪನ್ಪುನ ಉಂಡತಿ ಪುದಾರ್ಡಿದ ಆಯ್ತುಂಡು ನನ್ನೆಂಗೆಟ್ಟಿದ ಅಲದ್ದಿ ಪುದಾರ್ಡದ ಅಲದ್ದಿ ನಡಪುನ ಜೀವನದ ನದುರುಡುಪ್ಪುನೆ ನರಮಣ್ಯನ ಬೊಕ್ಕ ಪುದಾರ್ ಒಂಜಿ ವಾ ಪುದಾರ್ತನ ಇಲ್ಲಪ್ಪಾಡಿ ನದುರುಡೊಂಜಿ ಕದರ್ ಆ ಅವು ಬೋಡು ನರಮಾಣಿ ಕದಿರ್ಡ್ ಎಂಚಿನ ಕದರ್ ಕದರ್ ಅಂಚ ಕಾದರ್ ಕದರ್ ಕದರ್ ಯಾನಂಚನೆ ಬಂತೆ ನಿನ್ನಗೆ ಬಿಪುಡ ಅಂಚ ಅವು ನರಮಾಣಿ ಪುದಾರ್ ಮಲ್ಪುನು ಬೇತೆ ಪುದಾರ್ ಆವೊಂದು ಪೋಪುನು ಬೇತೆ ಅವು ಎಂಚ ಪುದಾರ್ ಮಲ್ಪುನು ಮಂಡೆ ಎತ್ತರ ನಮ್ಮ ಮತ ಮಲ್ಪಿರತಿ ಬೊಡ್ಚಂದ ಮತ ಮಲ್ತದೆ ಅವು ಪುದಾರ್ ಮಲ್ಪುನು ಪುದಾರ್ ಆವೊಂದು ಪೋಪುನು ಮಂಡೆ ಎಂಚ ನಂಕ್ ಗೊತ್ತು ಲೆಕ್ಕನೆ ನಮ್ಮ ಕೈಟಂತೆ ದುಡ್ಡು ಆಪುನು ನಮ್ಮದಾಳ ಒಂಜಿ ಬೇಲೆಗೆ ಸೇರಿ ಗೊತ್ತು ಜನ ಲೆಕ್ಕ ಉಂಟ ನಂಕ್ ಗೊತ್ತು ಪೂಜಿಂದ ದುಡ್ಡು ಆಪುನು ಒಂದು ಒಟ್ಟಾರೆ ಅಂಚು ದುಡ್ಡು ಆವೊಂದು ಪೋಪುನು ನಾವು ಯೋಗದ ಮಿತ್ ಬರ್ಪುನು ಅಂಚ ಅವು ಅಪ್ಪಗ ಎಂಡ ದಾಲಜ್ಜ ಮಾರೆ ಒಂಜಿ ಕಾಸ ದಾಲಜ್ಜ ಎಂಕ್ ಒಟ್ಟಾರೆ ಮರ್ಲಡ ಉಂಡು ಮಾರೆ ಉಂಡು ಬೊಕ ಎಲ್ಲಿ ಅಲ್ಪನೆ ಅರ್ಥ ಮಾಡು ನೀನು ನೋಡಿ ಎಲ್ಲಿ ಏತುತ್ತತ್ತೆ ನಿಕ್ಕಲ್ನ ಟು ಸೇರ್ನ ತರೆದು ತರೆದು ನಿಕ್ಕಲ್ನ ಒಟ್ಟು ಸೇರ್ನ ಐಕ ತಾಗೊಂದಿತ್ತು ಬಗ್ಗೊಂದು ಬರೋಂದಿತ್ತೆ ಎಲ್ಲಿ ಮಲ್ತು ಮಲ್ತದೆ ಯಾನ್ ಈತ ಎಲ್ಲಿ ಆಯ್ತು ಗೊತ್ತು ಬೊಕ ಅಂದಪ್ಪ ಇಪ್ಪಾಡು ಇತ್ತೆ ಒಂಜಿ ಬರ್ತದ ದಾಲಜ್ಜಿ ನಮ್ಮ ಓ ದೇರೆ ಒಂಜಿ ಓಳು ಒಂಜಿ ಬರ್ತದ ನುಪ್ಪೋಲ್ ಬಂದು ಕಾತೊಂದಿತ್ತೆ ಅಂಚ ಅಂಚಿತ್ತ ನರ ಮಣಿ ನಿಕ್ಕನಗ ಒಡೆ ಮುಟ್ಟ ಎತ್ತೆ ಗೊತ್ತುಂಡೆ ಓಲ್ ಉಂತಾಯಿನ ಗಾಡಿಲು ಮತ್ತ ಏರ್ನ ಎಣ್ಣವು ಮರ್ಲೆ ಕುಂತಾರೆ ಗುಜಿರ್ದ ಅಂಗಡಿಯನ್ನ ಉಂತಾದ್ರೆ ಎಂಡ ಬದ್ಮೋರ್ ಮಂಡು ಗಾಡಿ ಬೊಕ ಒಂಜಿ ದಿನ ಒಂಜೆಟ್ ಪೋಪುನು ಒಂಜಿ ದಿನ ಒಂಜೆಟ್ ಪೋಪುನು ಇಂದೇ ಮುಲ್ಪ ಬೆಜ್ಜೆ ಏರ್ ನಾವು ತೋಜುನ ಎಣ್ಣ ಎದುರ್ದ ತೋಟ ಏರ್ ನಾವು ಎಣ್ಣವು ಕಟಾಪುನಿ ಏರ್ನ ಎಣ್ಣವು ಕಟಾಪುನಿ ಎಣ್ಣವು ಅಂಚದ ಮೇಟ ಮೂಚಿ ಮಾಲಿಕೆ ಇಲ್ಲಿ ಏರ್ ನಾವು ಎಣ್ಣವು ಮಸಾನ ನಮ್ಮವು ಕೆಪ್ತಂಡೆ ದಿಪ್ಪನೆ ಅಂದ ಅವನ ಕೆಪ್ತಂಡೆ ಅವರ ನಿನ್ನ ಜಾಗೆಡ್ ಇಜ್ಜೆ ಬೊಕ ಯಾನಂದತ್ತ ಮಾಡೆ ಮಾತೆರ್ಲ ಬೋಪೇರು ಬುಕ್ಕ ಪುಣ್ಯಭೂಮಿ ಒವು ಬೇರೆ ಪುಣ್ಯಭೂಮಿ ಪಂಡನ ಮಸನ ಬಕ ಇಂದೇ ಇರಗಣಂಜಿ ಸೇಲ್ಪೆ ನರಮಾನ್ಯಡ 1 ಲಕ್ಷ ಮಲ್ಪೆರೆ ಬಂಗ ಇರು 1 ಲಕ್ಷ ಮಲ್ಪಲಿಗೆ ಅವ್ರ 2 ಲಕ್ಷ ತನ್ನತಿಗೆ ಅಬ್ಜ ಬುಕ್ಕ ಕಾಸು ಮಲ್ಪೆರೆ ಬಂಗ ಬುಕ್ಕೊಂಜಿ ಸೇಂಡು ಬೇರೆ ಕಾಸು ಪನ್ಪುನ ಉಂಡತಿ ಅವು ಲಕ್ಷ್ಮಿ ಲಕ್ಷ್ಮಿ ಮಾತೆರ್ನ ಕಾಯ್ತಾಳಂತ ಮಾತೆರ್ನ ಕಾಯ್ತಾಳ ಕಾಸು ಮಾತ ಉಂತೋಡ್ನಂಡ ಇಕ್ಕಳ ಯೋಗ ಬೋಡು ಹಿರೇಗೆ ಅನ್ನೊಂಜಿ ಕತೆ ಅನ್ಪೆ ಕೇಳಿ ಉಂತುಜಿ ಉಂತಂದ್ ನಾವು ನಮ್ಮೊಟ್ಟಿಗೆ ಉಂತುಜಿ ಪನ್ಪನೆ ಒಂಜಿ ಕತೆ ಒಂಜಿ ಉರುಟೊಂಜಿ ಕೋರಿ ಇತ್ತಿನಿಗೆ ಕೋರಿ ಅಂದ್ ಅವು ಎಂಕ್ ಎಂಕಲ್ನ ಹಿರಿಯಾರು ಚಾನೆ ಮಂಡ್ಯದ ಸಿರಿಗಾಂತೇರು ಪನ್ನೊಂದು ಇತ್ತೇರು ಒಂಜಿ ಊರುಟೊಂಜಿ ಕೋರಿ ಇತ್ತಿನಿಗೆ ಕೋರಿ ಮಂಡ ಭಯಂಕರ ಹತ್ರ ಕೋರಿ ಒಂಜಿ ಊರು ಕೋರಿ ಒಂಜಿ ಕೋರಿ ಒಂಜೆ ಊರು ಒಂಜಿ ಊರುಡು ಕೋರಿ ಇತ್ತಿನಿಗೆ ಅಯ್ಯೋ ದೇವರೇ ಅಂಚ ತರಕಾರಿ ತಿನ್ಪುಜಾನ್ ಎಂಡ ಕೋರಿ ತಾನೆ ಬೊಕ್ಕ ಕತೆ ಮಣ್ಣಿ ಪಂದೆ ಕೊಳ್ಳುದು ಕೇನು ಬುಕ್ಕ ಏನು ಪಾತೆರೆ ಸುರು ಅನ್ಪುನಗ ಹತ್ರ ನಾವತ್ತೆ ಒಂಜಿ ಕೋರಿ ಇತ್ತಂಡಿ ಕೋರಿ ಬಂಡ ಮಾರಿ ಹುಷಾರದ ಕೋರಿ ಅವು ಐಕ್ ಮಾರಿ ಒಂಚೂರು ತೀರ್ಕೊಂಡ ಮರಲಿ ಆಂಡ ಕೋರಿನ ಕೊಂಡದ್ದು ಒಂಜಿ ಪೆಟ್ಟಿ ಪಾಡಿಗೆ ಕೋರಿದ ದನಿ ಪಾಡ್ದು ಅಂತ ಬರ್ತು ತುನಕ ಕೋರಿ ಆಪೆದ ವಕೀಲ పోతుంది ಪಿರೌಡಿ ಕೋರಿ ಪಿರೌಡೆ పోతుంది పోయిన ಪಿರೌಡಿ ಕೋರಿ ಪೆಟ್ಟಿಗೆ ಬಾಟ್ಲ ಅವು ಪಿರೌಡ್ ಬಾಕಿಲಿ ಪಿರೋದ ಬಾಕಿಲೆ ಪೋಡು ఆయన పెಟ್ಟಿకెట్ 4 బాకీలు ఇస్తుంది బొక్క ఆండ ಪಿರೌಡೆ ಪಾಪನ್ ಮಂಡೆ ಕುಡ ಬತ್ತ ಬತ್ತೆ ಕುಡೊಂಜಿ ಕುಡೊಂಜಿ ಪೆಟ್ಟಿಗೆಟ್ ಬಾಕಿ ಅವಳ 2 ಬಾಕಿಲ್ದ ಪಿರೌಡೆ ಪೋಂಡು ಪಿರಗೊಣತೆ ಕುಡೊಂಜಿ ಮಲ್ಲ ಪೆಟ್ಟಿಗೆ ಮಲ್ತೆ ಗಟ್ಟಿದ ಪೆಟ್ಟಿಗೆ ಟೈಟ್ ಬಾಡಿ పాడితే అంచి వద్దుతున్నాక కోరి పిరవడే పోతుంది ಬೇಗ ತಾರೆ ಚೋಡು ತಡೇಜಿ ಆಟೆಗೆ ಪತ್ತೊಂಪೋಯಿ ಭೋಜನಕ್ಕೆ ತಜತ್ತೆ ಕಜಿಪ್ಪು ಮಲ್ತಿ ತಿಂದಿ ಕೋರಿ ಮನಿ ಪಂದೊಲ್ಲುಂಡ మనదని బోల్పు పిరవడే పోతుంది అంత ఒరియ ఈట ಒಂಜೆ ಬಾಕಿಲು ಅಂಚ ಬೇರೆ ಏಪಲ ಉಂಡತೆ ನಮ್ಮಡ ಉಂತಂದು ನಾವು ಉಂತುಜಿ ಬೊಕ್ಕ ಕಾಸು ಮತ ಅಂಚ ಉಂತೆರ ಬಲ್ಲಿ ಅನ್ನ ಒಡೆಯಲ್ಲ ಬಾಬು ಉಂತೋಡ್ದಾಯಿನ ಉಂತುಂಡು ಅಂಚ ಮತ ಕೋರಿ ಆಂಡ ಅಂಚ ಯಾನ್ಲ ಸುರುಕೊಂತೆ ಬಂಗ ಬತ್ತದೆ ಬಂಗ ಬತ್ತಿನ ಹಿಡಿದು ಬುಕ್ಕ ನಂಕ್ ಬತ್ತಿನ ಸಂಪತ್ತು ಉಂಡತಿ ಇಂದೇ ತುಳ ಅಂದು ಸಮುದ್ರ ಮಂಥನ ಇಜ ಸಮುದ್ರ ಮಂಥನ ಹಾ ಸಮುದ್ರ ಮಂಥನ ನಗ ಸುರೂಟು ಬತ್ತನೆ ಓವು ಹಲೋ ಹಲೋ ಈಸಾ ಹಲೋ ಹಲೋ ಈಸಾ ಬತ್ತನೆ ಹಿಡಿದು ಬುಕ್ಕ ಬತ್ತನೆ ಓವು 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 ಬತ್ತನೆ ಅಮೃತ ಅಂಚ ಸುರೂಟು ನಂಕ ತಿಕ್ಕೊಂಡು ಅವು ಆತು ಸಲ ಎಡ್ಡೆನ್ನು ಎಡ್ಡೆಪ್ಪು ಬಂಗ ಬತ್ತದ ಬತ್ತದ ಬತ್ತ ಬತ್ತ ಬುಕ್ಕ ತಿಕ್ಕೊಂಡು ಉಂಡತೆ ಅವು ಎಡ್ಡೆಪ್ಪುಂಡು ಅಂಚ ಐಕ ಬೋಡದು ಮಾತಲತ್ತು ಕೆಲವುದ ಬುಕ್ಕ ತಿಕ್ಕನ ಎಡ್ಡೆಪ್ಪುಜಿ ಸುರುತಾವು ಎಡ್ಡೆಪ್ಪುಂಡು ಅಂಚ ಗೊತ್ತಾಂಡ ಅವು ಒಂದು ಇರೇ ಗೊತ್ತಾಪುಂಡು ಹೆಂಗ್ ಗೊತ್ತುಂಡು ಅಂಚ ಐದು ಬುಕ್ಕ ಇತ್ತೆ ಯಾನ್ ಲಂಚನೆ ಸುಮಾರು ಬಂಗ ಆಗ್ತದೆ ಸುರು ಸುರುಟು ಇಂಚಿನ ಬೇರೆ ಗಾಡಿ ಜಿಕ್ಕೇರಿ ಹೋಪುನೆ ಬುಕ್ಕ ಅಂಚು ಅಂಚುತ್ತನ ಮಾತ ಬಾರಿ ಬಂಗ ಬಂಗ ಬತ್ತೆ ಆಯ್ತಾ ಬಂಗ ಬತ್ತೆ ಹಿಡಿದು ಬುಕ್ಕ ಬಾಯಿ ಮೊಸಾರು ಐಕಿ ಯಾನು ನನೊಂಜಿ ವಿಷಯ ಪನ್ಪೆ ಬೇರೆ ತೆರಿನಕುಲೊಂಜಿ ಪಾತೆರ ಬಂಡೇರು ದಾದೆ ಗೊತ್ತುಂಡಿ ಅವರಿವರು ಬಾಂಧವರು ಇಷ್ಟರಿಹರಂತೆ ಆರಿದ್ದರೆ ನಿನ್ನ ತಲೆಗೆನ್ನ ಕೈಯು ನಮ್ಮೊಟ್ಟಿಗೆ ಏರೇ ಇಪ್ಪಾಡು ಎಂಚಿನಕಲೇ ಇಪ್ಪಾಡು ಏತು ಮಲ್ಲ ಸಂಗತಿಲೇ ಇಪ್ಪಾಡು ಕಡೇತ ಪೊರ್ತುಡು ನಮ್ಮ ತರೆಕ್ ನಮ್ಮ ಕೈಯನ್ನು ಅಂಚಾದ ಪುನಗ 4 ಜನ ನಮ್ಮೊಟ್ಟಿಗೆ ಇತ್ತೆರ್ನರೆ ಎಡ್ಡೆ ಎಡ್ದಿ ಒಣ್ಣು ಆ ನರಮಣಿ ಪನ್ಪುನೆ ಎಂಚಪ್ಪೊಡಿಗೆ ಗೊತ್ತುಂಡಿ ಚೇವುದ ಇರುತ್ತ ಮಿತ್ತಿತ್ತನ ನೀರ್ದ ಪನಿ ತಲೆ ಕಪ್ಪೋಡು ಐತಮಿತ್ತು ಇಪ್ಪೋಡು ನೀರು ಅಂಡ್ ಐಕ್ ಪತ್ತದು ಪೆರಬಲ್ಲಿ ಅಂಚ ಅದು ಒರಿಯಾನು ನಮ್ಮ ನಂಬುದು ಪೆರಬಲ್ಲಿ ನಮ್ಮಂದ ಬೇತೆ ನಿಂಜಿ ಬೇತಂದು ನಮ್ಮ ಪತ್ತೊಂದೇ ಬರೋಡು ಅಲ್ಪ ತಿಕ್ಕೊಂಡೊಂದು ಧೈರ್ಯೋಡು ಬತ್ತನ ಹೊರ ತಿಕ್ಕಿಜಿಂಡ ಆತ ಬುಕ್ಕದ ಆಯ್ತಾ ಅಲ್ಮನೆ ಅಂಚ ಅಂಚ ಅದು ಯಾನಿ ಇತ್ತು ಭೇಟಿಗೆ ಬತ್ತಿರಂದ ಗೊತ್ತುಂಡಿ 5 ವರ್ಷ ಅಂಡ್ ಬೇರೆ ಪೀಟಿಗೆ ಸತ್ ಎಂಕ್ ವರ್ಷ ಭೂಮಿದ ಬೊಲ್ಪು ತೂದು 5 ವರ್ಷ. ಅಯ್ಯೋ ಇನಿಕಾನ ಪಗೆಲ್ ಬುಟ್ಟನೆ ಅವು ಪಾತೆರಗು ಪನ್ಪುಣೆ ಅಂಚ ಇತ್ತ ಐವನೇ ವರ್ಷೋಡು ಏನೊಂಜಿ ಸುವರ್ಣ ಸಂಭ್ರಮ ಸುವರ್ಣ ಸಂಭ್ರಮ ಎನ್ನ ಎನ್ನೊಂಡತೆ ಎನ್ನ ಪುದಾರಿ ಗುಣಕಾರ ಸುವರ್ಣ ಸಂಭ್ರಮ ಗುಣಕಾರ ಸುವರ್ಣ ಸಂಭ್ರಮ ಎಲ್ಲ ಸುವರ್ಣ ಗುಣಾಕರನ ಸುವರ್ಣ ಸಂಭ್ರಮ ಸುವರ್ಣ ಗುಣಕಾರ ಸಂಭ್ರಮ ಸುವರ್ಣತ ಎಂಚಿನ ಬರಿ ಬರಿಲೆಪ್ಪುನ ಸುವರ್ಣ ಸುವರ್ಣ ಅಂಡ ಐವ ಹಾ ಬೊಕ್ಕ ನೂದೆಕ್ ಎಂಚಿನ ಐವ ಕಮ್ಮಿ ನೂದೆಕ್ ದಾಯ್ತ ಅನ್ಪುಂಡು ಆ ಜನ ಐವ ಕಮ್ಮಿ ಅನ್ಪುಂಡು ನೂದೆಕ್ ಎಂಜಿನ ಎನ್ಪುಂಡು ಗೊತ್ತು ಅಂಚ ಮಾತ ಉಂಡು ಮೇರೆ ಬೆಳ್ಳಿ ಹಬ್ಬ ಸುವರ್ಣ ಮಹೋತ್ಸವ ಬೊಕ್ಕ ರಜತ ಸಂಭ್ರಮ ಐದು ಬೊಕ್ಕ ವಜ್ರ ಮಹೋತ್ಸವ ಬೆಳ್ಳಿ ಹಬ್ಬ ರಜತ ಸಂಭ್ರಮ ಒಂಜಿ ಯಾನ ಒಂಜೆತ್ ಬಣ್ಣ ತಂಚ ಮತ ಉಂಡು ವಜ್ರ ಮಹೋತ್ಸವ ಇಂಚ ಮತ ಉಂಡು ಅಂಚತ್ತೆ ಎನ್ನ ತಂಗಿ ಐವನೇ ವರ್ಷ ಒಂಜಿ ಸಂಭ್ರಮ ಮಲ್ಪೋಡು ದಯಗ ಗೊತ್ತನೆ ನಮ್ಮಡ ಏತ್ ಲೈಪು ಆಂಡ ಕೊರ್ದು ತಿನ್ಪುನೊಂಜಿ ಸುಖ ಬೇತೆ ಮೇರೆ ಒರಿಯ ನೀನು ಒಯ್ತು ತಿನ್ಪುನೆಡುಪ್ಪುನೊಂಜಿ ಸುಖಲ ನಮ್ಮಡ ಇತ್ತಿನ ಕುಡರೆಗು ಕೊರ್ದು ತಿನ್ಪುನ ಸುಖ ಬೇತೆ ಅಂತ ಎಂಡಂತೆ ಉಂಡು ಇತ್ತಿನ ಮಾತ ಊರ್ ದಾಕ್ಲೇನ್ ಮಾತ ಒಟ್ಟು ಕೊರು ಕೊರು ಎಂಚಿನ ಕೊರು ಕೊರು ಅಗತ್ಯ ತಂದೆ ಕೊರಂಡಲೈಕ್ ಮರ್ಯಾದಿದ್ದಿ ಬೊಕ ಅಂಚತ್ ಮಾತೆರನೊಂಜಿ ಲೆಪುಡಾದೆ ಒಂಜಿ ನಮ್ಮತ್ತೊಂಜಿ ಯೋಜನೆ ಉಂಡು ಐವನೇ ವರ್ಷತಿ ಅಂಚ ಐವ ಬಗೆತ್ತ ಕಜಿಪ್ಪು ಐವ ಬಗೆತ್ತ ಐವ ಬಗೆತ್ತ ನುಪ್ಪು ಐವ ಬಗೆತ್ತ ಕಾರ್ಯಕ್ರಮ ಅಂಚ ಅವು ಬುಕ್ಕ ಐವ ಬಗೆತ್ತ ಕಾರ್ಯಕ್ರಮ ಜನ ಐವ ಜನತ್ತ ಎಂಚಿನವು ನಾವು ಐವ ಜನ ಬತ್ತೊಂದು 50 ಜನ 50,000 ಹಾ ಅಂಚ ಐವ ವೇದಿಕೆ ಐವ ಜನಕ್ಕೂ ಸನ್ಮಾನ ಬುಕ್ಕ ಇಂಚಿತ್ರ ಮತ್ತೆ ಮಾರಿ ಮಲ್ಲ ಯೋಜನೆ ಬೇರೆ ಅವು ಅವು 50 ಲಕ್ಷದವು ನಿಗಯದ ಗೊತ್ತಾ ಒಂದು 50 ಲಕ್ಷ ಖರ್ಚು ಮಾಡ್ತದೆ ಐಕಿತ್ತೆ ಒಂಜಿ ಎಲ್ಲಿ ಒಂಜಿ ಸಮಸ್ಯೆ ಆತನ ಬೇರೆ ಈ ಕಾರ್ಯಕ್ರಮದ ಮಲ್ಲ ವಿಷಯ ಗೊತ್ತುಂದಿ ಬೈಯಾಡು ತುಳಿ ಈ ಮರಿಯಲಗು ಮಾತ ಸಾಧಾರಣ ಮರಿಯಲೋಡು ನಮ್ಮಂಜಿತ್ತೆ 19ನೇ ತಿಂಗಳು ಮುಟ್ಟ ಕಲಾವಿದರು ಎಂಚಿನ ಬಣ್ಪುಡು ಗೊತ್ತಿದೆ ಯಾನು ರಾತ್ರಿದ ಕಾರ್ಯಕ್ರಮ ಅಂಡ ಇದ್ದಿ ಏಳೆಡ್ದು ಬುಕ್ಕ ಕಾರ್ಯಕ್ರಮ ನಂಗೆ ರಾತ್ರಿ ಗಂಡ ಬರ್ಪ ಪಗೇಲಿದಕ್ಕೆ ಬರ್ಪ ಜನ ಆಂಡ 19ನೇ ತಿಂಗಳು ಮುಟ್ಟ 19ನೇ ತಿಂಗಳು ಬುಕ್ಕ ಕಲಾವಿದರನ ಸಮಸ್ಯೆ ಗೊತ್ತುಂಡ ರಾತ್ರಿ ಏಳೆಡ್ದು ಬುಕ್ಕ ತೆಕ್ಕೆ ಎಂಕ್ಲದ್ದೆ ಪಗೇಲ್ದೆ ಕಾಣಲ ಬರ್ಪ ಅಂತ ಮೇಳ ಶುರು ಅಪ್ಪಣ ತೋರ್ತು ಅಂಚ ಐಕ್ಯತೆ ಏನು ನಿತ್ತೆ ಮತ್ತ ಪಾತಿರ್ದಿ ನಮ್ಮತ್ತೆ ಮಾತಿರ್ಲ ಪೊರ್ತು ಕೇನ್ನೆ ಪೋತುಂಡಿ ಸಭಾ ಕಾರ್ಯಕ್ರಮದ ಬುಕ್ಕ ಎಂಕ್ಲೆಗೆ ಬುರ್ಚಿ ಸುರುಟು ಕೊರ್ಲಿ ಸುರುಟು ಕೊರ್ಲಿ ದಯಪಂಡು ಬುಕ್ಕ ಸಭಾ ಕಾರ್ಯಕ್ರಮ ಬುಕ್ಕ ಜನಕುಳು ಜೆರಿಂಚಿನ ಮತ್ತೆ ಸಮಸ್ಯೆ ಅಲ್ಲ ಬೇರೆ ಆ ಐಕ್ಯತೆ ಏನು ದಾದ ಮಲ್ತೆ ಗೊತ್ತುನೆ ಮಾತ ಕಾರ್ಯಕ್ರಮ ಒಂಜಿ ಜವಾಬ್ದಾರಿ ಕೊರತೆ ಆ ಮಾತ ಕಾರ್ಯಕ್ರಮ ಓ ಮತ್ತೆ ನಿಗಂಟು ಮಲ್ತದೆ ಇತ್ತೆ ಒಂಜಿ ಒಣಸುಗು ದುಂಬು ಒಂತೆ ಪೊರ್ತು ಖಾಲಿ ಉಂಟು ಒಣ ಸಾಯಿಬುಕ್ ಒಂತೆ ಪೊರ್ತು ಖಾಲಿ ಉಂಟು ಆ ಪೊರ್ತು ನಂಜಿ ಇತ್ತೆ ಶುರುವಾಯಿ ನಾವು ಒಣಸದ ಪೊರ್ತು ಬೋಡಣ ಎಂಕ್ಲ ಒಂದೊಂದು ಉಪ್ಪನಾಗ ಮಲ್ತೊಂದು ಇಪ್ಪರನ್ನ ಮಲ್ಪೊಲಿ ಬೋಡಣ ಉಂತಾವಲಿ ಐಡ್ದು ಬುಕ್ ಒಂತೆ ಪೊರ್ತು ಒಂಜಿ 2 ಮುಕ್ಕಾಳು ಮೂಜಿ ಮುಟ್ಟ ಒಂಜಿ ಕಾರ್ಯಕ್ರಮ ಬೋಡು ಅಂಚ ಈರ್ನ ಉಂಡು ಈರ್ನ ಕೇತಾಪುಂಡು ಇತ್ತೆ ಮಲ್ಪುಡ ಈರ್ನತೆ ಗಾನ ವೈದೋಗ ವೈದೋಗ ವೈದೋಗತೆ ಐನ್ ಭಾಗ ಗಾನ ವೈಭವ ಗಾನ ವೈಭವ ಮಲ್ಪುಗ ನಂಜಿ how ಉನ್ಪುನೋರ್ತರು ಉಂತಾವಡು ಬುಕ್ಕ ಪಿರ ಸುರು ಮನ್ಪುಡು ಅಬ್ಜ ಐದು ಒಣ ಸಾಹಿಬ್ ಕೊರತ ಅಜ್ಜಿ ಬುಕ್ಕ ಸುರುಟಿಯ ನೀರ ನಮ್ಮೇರೆ ನಲ್ಪವನ್ನ ಸುರುಕ್ ಎಂಕ ಸುರುಕ್ ಬೋಡ ಇಲ್ಲಿ ಒಣಸ ಹೊರ್ತುಡು ಹಾ ಅವು ಜನಪೇರಿ ಮಲ್ಪೊಳಿ ಮಲ್ಪೊಳಿ ಇರು ಮಲ್ಪೊಳಿ ನಂಡಿದು ದುಮ್ಮನಾಲಿ ಮಲ್ಪೊಳಿ ಏಪ ನನ್ನತ್ತೆ ದಿನ ಏತುಂಡು ಮಲ್ಪೊಳಿ ಎಂಕೊಂಜಿ ಎಂಕೊಂಜಿ ಪತ್ತು ಕೊರಡು ಒರಿಯಾಗಿ ಒರಿಯಾಗಿ ಅಂಚನೆ ನೈನ್ ಜನ ಉಳ್ಳೇರು ಐವ ಆಪುಂಡು ಅಯ್ಯೋ కొంచెం పొట్టనాకలే ಅವು ಯಾನೆ ಒಟ್ಟುವೆ ಓ ಅಕ್ಲೆಗ್ ಬೊಟ್ಟಿಯರ ಈ ಬೊಟ್ಟಿಯರ ಇಂಚಿನ ಇಂದು ಅದು ಏರೆ ಬೊಟ್ಟಿಯರ ತೇರಿ ಚೆಂಡೆ ಮದ್ದಲೆ ಬರ ಬೊಚ್ಚೆ ಚೆಂಡೆ ಮದ್ದಲೆ ಮತ್ತನ ಅವು ಸುಮಾರು ವರ್ಪ ನಾನು ಅತ್ತಿ ಯಾನೆ ಪೊಕ್ಕಡೆ ಬನ್ನೆ ಬೇರೆ ನಿಕ್ಕಲ್ನ ಬುಕ್ಕೊಂಜಿ ಬನ್ನೆ ನಿಕ್ಕಲ್ನ ಬುಕ್ಕೊಂಜಿ ಪಾತೇರಿ ರಾತ್ರಿ ಒಂಜಿ ಆಟ ಅಂತಜ ಈರೆ ತಾಯ್ಕಿ ಬೊಕ್ಕ ತೂಯಿನ ಮೊನ್ನೆ ಏತು ತುಪ್ಪನೆ ಆ ಬೊಡ್ಚಿ ಪಗೆಲಿಡು ಒಂದು ಈರಿನ ಮೊನ್ನೆ ರಾತ್ರಿ ಪೊರ್ಲು ತೋಜಿನೆ ದಾ ಚತ್ತದ ತಾಕಣಿಕೆ ನಿನ್ನ ಸುವರ್ಣ ಸಂಭ್ರಮ ನಿನ್ನ ಒದೆ ಸತ್ಯ ಬತ್ರ ಓ ಸತ್ಯ ಅರ್ಪಣೆ ಪಾಸೆಗೆಟ್ನೆ ರಾತ್ರಿ ಆಟ ಉಂಡತೆ ಪಗೆಲ್ ಇಡ್ಲ ಬತ್ತದ ನೀರು ಮೂಲ್ಪ ಉಂಟು ಮತ್ತ ಬೊಡ್ಚಿ ಅತ್ತೆ ಬೇತೆ ನಿಕ್ಲೆಗ ಇರೆ 10,000 ತೆಚ್ಚ ಕೊರ್ಪು ಪಂತೆ ಐಕೊಂಜಿತ್ತೇನು ಜೀವ ಕಾರ್ಯಕ್ರಮ ಉಂಡು ಮಂಡ್ಯರಂಜಿ ಆ ನಾಟ್ಯ ತಂಡ ಹಾಕೊಂಡು ಆ ಒಂಚ ಒಂಚ ದೂರ ಉಡ್ದು ಬರ್ರಿಯರ ಒಂತೆ ಬರ್ಪುಣ ತೋಜು ಬೇರೆ ಎಂಚಿನ ಗೊತ್ತಾಪುಜಿ ಉಲ್ಲೇರ ಎಂಕ್ ಬುಕ್ಕ ಸುಮಾರು ಕಾರ್ಯಕ್ರಮ ಉಂಡು ಅಂಚ ನನ್ನ ಪದುಮನ ಬೆನೆ ಬೋರಿ ಮದೆ ತಾತಿ ಬದುಕುನ ಮದ ಪಲ್ದಿನ ಮಾರಿ ಪದುಮನಾಬೆ ಪದುಮನಾಬೆ. ಈ ಆಂಜೋನು ಬರ್ರೆ ಅಂತ ಸೀರಿಯಸ್ ಸ್ವಲ್ಪ ಪದುಮನಾಬೆನೆ ಬೋರಿ ಮದೆ ತಾತಿ ಬದುಕುನ ಪದುಮನಾಬೆ ಮದ ಪಲ್ದಿನ ಮಾರಿ ಸುದೆ ತಲ್ತ ಜೀವನ ಎದುರುಗು ಪತ್ತಿನ ಸುದೆ ತಲ್ಚಿದಿ ಸುದೆ ತಲ್ಚಿ ಸುದೆ ತಲ್ಚಿ ಜೀವನ ಎದುರುಗು ಪತ್ತಿನ ಎದುಕೊಂದು ಬದುಕುನ ಪದುಮನ ಬೆಲೆ ಬೋರಿ ಮದದಾತಿನ ಮದ ಪಲ್ದಿನ. ಪದುಮನಾಭೆ ಏತು ಪೊರ್ಲಾಂಡು ಗೊತ್ತುಂಡು ದಕ್ಕಿತ್ತು ದಕ್ಕಿತ್ತು ಆಯ್ತಾ ಮುಖ್ಯ ಸೀರಿಯಸ್ ಎಲ್ಲ ಒಗ್ಗಾಲಿಕೆ ಎಲ್ಲ ಬರ್ತದೆ. ಪ್ರಣಾಮಲು ಅಂದೆ ಇದು ಒಡ್ಬಾರ್ದು ಹೊತ್ತಿನ ತೆಲಂಗಾಣ ನೋಡ್ದು ಹೊತ್ತಿನ ಮಾರೆ ಅತ್ತೆ ಬಗ ಯಾನು ಮುಲ್ಪನೆ. ನಮಸ್ಕಾರ. ಆ ದಾನೆ ಪುದಾರ್ ಬುಕ್ಕ ಬರಿಯರ ಎನ್ನ ಪುದಾರಿ ಅಂದೆ ನಾಗೇಶಿ ನಾಗೇಶಿ. ಹಾ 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 ಬೊಕ್ಕ ಅಂದು ಪೊಣ್ಣು ಆಲೆ ಪದ್ಮನಾಭಿರ ಅಮ್ಮಿನ ಪದ್ಮನಾಭನೆ ನಂಬುದು ನಾನು. ಪದ್ಮನಾಭಿರಿ ನಿಕಲ್ನ ದೇವೆ ದೇವೇರಿ ಪದ್ಮನಾಭನ ಆರಾಧಕಿ ಆಲೆ ಮೇನಕಾಂದ್ ಎನ್ನ ಶಿಷ್ಯೆ. ಒಂದು ಶಿಷ್ಯನ ಓಹೋ ದಾನೆ ಬರ್ತಾರೆ ಬೇರೆ ಕಾರ್ಯಕ್ರಮಗೂ ಪಂಡದ ಕಡೆ ನಾಟ್ಯದ ಒಂಜಿ ಬಂಡದಿತ್ತೆ ಉಳ್ಳೇರ್ ಬಂದಿರುತ್ತೆ ನಮ್ಮ ಯಾನೆ ಅಂದ ಎಂಚಾಂಡು ಎಂಚಾಂಡು ಎಮ್ಮ ನನ್ನತ್ತೆ ಎಂಚ ಆಪುಂಡು ದುಪ್ಪುನು ಎಲ್ಲಂಜಿ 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 ಕಾರ್ಯಕ್ರಮ ಮನ್ಪುಗ ಮನ್ಪುಗ ಅವೇ ನಿತ್ಯ ಮಲ್ಪುಂಡು ಎಂಚ ಈರ್ನತ್ತೆ ಈರಿತ್ತೆ ಎಂಚ ಎನ್ನಲ ಬೋಡಿ ನಾಟ್ಯ ಅತ್ತ ಇರ್ನ ನಾಟ್ಯ ಬೋಡ್ಚಿ ಏತ್ ಏತ್ ಪನ್ಪರ್ ಇರುತ್ತೆ ಇರಿಗ್ ನಿಕ್ಲ ನಾಟ್ಯ ತಂಡೋಗು ಏತ್ ಪನ್ಪರ್ ಎಂಕಲ್ನ ತಂಡೋಗು ಒಟ್ಟಿಗೆ ಹೆಚ್ಚದಾಲೆ ಕಂಡು ಕಂಡೋಗತ್ತು ತಂಡೋಗು ಅವಿ ತಂಡೋಗು ಏತ್ ಜನ ಬರ್ಪುಂಡು ನಿಕ್ಲ ನೆಟ್ ಎಂಕಲ್ ನೆಟ್ ನಲಿಪು ನಾಲ್ ಆಲೊಂಜಿ ಹಾ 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 ಬೊಕ್ಕ ಮೇನಕ ಮೇನಕ ಮೈನಕ ಮೋಯಿನಕ ಮೇನಕ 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 ಬೊಕ್ಕ ತಬಲ ಗುಲ್ಲೆರಿ ತಬಲ ತಗುಲೆ ತಗುಲೆತ್ತು ತಬಲ ಓ ತಬಲ ಆರುಲ್ಲೆರಿ ಐದು ಬೊಕ್ಕ ಮೃದಂಗ ಬೊಕ್ಕ ನಠುವಂಗ ಐದು ಬೊಕ್ಕ ಪದ ಯಾನೆ ಪನ್ಪೆ ಕಡೆಕಂದು ಏನಂದು ನಟು ನಟುನಗ ನಟುವಂಗ ಅವು ನಾಟ್ಯಶಾಸ್ತ್ರ ಬರ್ಪುಂಡು ದಾನೆ ರಾಗ ಅಂತ ಬರ್ತೀನಿ ರಾಗ ಸೀದಾ ಬರ್ತಾರೆ ಯಾನು ಎಂಕ್ ಶಿಷ್ಯರು ರಾತ್ ಜನ ತಯಾರು ಮಲ್ದಾನೆ ಅವು ಪಂಡ ಈ ನಾಟ್ಯ ಮತ್ತೆ ಕೆಲವು ಜನ ಕಲ್ಪವನ್ನ ಮಕರಿ ಪತ್ರ ನೆನಪುಂಟಲ್ಲ ಮುಕ್ಕಳು ಜಾಗ ಮಾರಿರ ಪಹಣಿ ಪತ್ರನ ಆ ಒಂಜಿ ತೂಪ ಬರುತ್ತೆ ಪಹಣಿ ಪತ್ರ ಅವು ಮುದ್ರೆಲು ಪುರ ನಾಟ್ಯಶಾಸ್ತ್ರದ ಕೆಲವು ಮುದ್ರೆಲು ಮಕರಿ ಪತ್ರ ಅಲರಿಪು ದಶಾವತಾರಂ ಅದೆಲ್ಲ ಮಾಡ್ಬೇಕಾಯ್ತು. ಅಲರಿಪು ಅಲೇರಿಪು ಅಲೇರಿಪು ಅಟಿಲ್ ತಗೊಂಡಿದ್ದ ಪುಗೆ ಹಾಕು ನಾವು ಕಪ್ಪ ಅಲರಿಪು ಅಲರಿಪು ಪನ್ನೆ ಇಲ್ಲ. ಅದೆಲ್ಲ ಸರಿ ಮಾಡ್ಬೇಕಾಯ್ತು ನೋಡು. ದನಿಗಳು ಒಳ್ಳೆ ಇದ್ದಾರೆ. ನೀವು ಇಲ್ಲಿ ಮಾತಾಡ್ದಲ್ಲ, ನೀವು ಅಲ್ಲಿ ಮಾತಾಡಿ ಬರ್ಬೇಕು. ಇಲ್ಲಿ ಬಂದು ಮತ್ತೆ ಎಂದೋಡು ದನಿಗಳು ನಾವು ಎಂಕಲ್ನ ಒಟ್ಟಿಗೆ ದಾಲ ದಿಂಜದಾಲ ಇಜ್ಜಿ ಏತ್ ಪರಿ ಅಣ್ಣ? 45 45 ಜನ ಪರ 45,000 45,000 45,000 ರೈಟ್ ಎಂಚಿನ ಮತ ಬರ್ಪುಂಡಿ ರೈಟ್ ಮಾತ ಬರ್ಪುಂಡು. ಓ ಮತ ಒಂಜಿ ಪದಲ ಒಂಜಿ ನಾಟ್ಯ ಅಲ್ಲ ಆಯ್ತು ಬುಕ್ಕ ಬೇತೆ ಬೇತೆ ನಿಕ್ಲೆಗ್ ಎಂಜಿನ ಮಾತ ಬೋಡು ಅಂಚತ್ತ ಅಂಚತ್ತ ಎಂಕ್ ಗೊತ್ತುಜ್ಜತ ಇತ್ತ ವೇದಿಕೆ ಮತ ಎಂಕ್ಲ ಮಲ್ಪುನ ಅವು ನಿಕುಲೆ ಮಲ್ಪು ಅಡುಕ ಪಾತೆರ್ ನಾವು ಅವು ಪೂರ ನಿಕುಲೆ ಮಲ್ಪು ಅಂದ ಬೊಕ ಒಂಚಿತ್ತನ ಬೊಲ್ಪು ಮತ ಅವು ಪೂರ ನಿಕುಲೆ ಮಲ್ಪೊಡು ಅವು ಮತ ಎಂಕ್ಲ ಮಲ್ಪು ಬೊಕ ಪೂರ ಎಂಕ್ಲ ಬೊಕ ನಿಕುಲೆ ತಿಂಡಿ ಒಣಸ ಐತ ದಾಯ್ತ ಮತ ಅವು ಪೂರ ನಿಕುಲೆ ಮಲ್ಪೊಡು ಒಣಸು ಒಣಸು ಒಂಜಿ ಬೇತೆ ಎಂಕ್ಲೆಗ್ ಬತ್ತಿ ಕೂಡ್ಲೆ ಒಂಜಿ ಪರಿಹಾರ ಒಂಚೂರು ತಂಪು ಪಾನೀಯ ಬತ್ತಿ ಕೂಡ್ಲೆ ಐದು ಬೊಕ್ಕ ಅಲ್ಲ ವರ್ಣಾಲಂಕಾರ ಆಯ್ನಡಿಗ್ ಎಂಕ್ಲೆಗ್ ಒಂಜಿ ಬೇತೆನೆ ಕೋಣೆ ಬೇತೆ ಕೋಣೆ ಬೋಡು ಆಂಜೋವನ ನಟ್ಟು ಕಾಪುಜಿ ದಾಯಪಂಡ ಎಂಕಲ್ ಪೂರ ಪೊಣ್ಣುಲತಿ ಅಲ್ಲಿ ಒಂಜಿ ಪೊಣ್ಣತಿ ಅಂಚ ನಿಕ್ಲ ತಂಡೋಡು ಮತ ಅಂಚ ನಲಿಪುನಕ ಮತ ಪೊಣ್ಣು ಲಿಪ್ಪುನತಿ ಅಂಚ ದಿಪ್ಪುನಕ ಪೊಣ್ಣಲೆ ಒಂಜಿ ಪ್ರತ್ಯೇಕ ವ್ಯವಸ್ಥೆ ಅಂಚ ಅಲೆಗ್ ವರ್ಣಾಲಂಕಾರ ಒಂಜಿ ಕೋಣೆ ಬೇತೆನೆ ಬೋಡು ಆಂಡಿ ಆದಾಲ್ನ ವರ್ಣಾಲಂಕಾರ ಆಯ್ನಡಿಗ್ ಒಂಜಿ ತಿಂಡಿಲ ಬಾಜಿ ಎಲ್ಲ ಬರೋಡು ಬೊಕೊಂಚೂರು ಎಂಕ್ಲೆಗ್ ಈ ವಾತಾವರಣ ಉಂಡತಿ ಒಂಚೂರು ಬೆಚ್ಚ ಉಂಡತ ಅಂಚ ತಿರ್ಗುನ ವ್ಯವಸ್ಥೆ ಉಂಡಿ ತಿರ್ಗೋ ಅಂತ ಬಲ್ಲೆ ನಿಕ್ಲಿ ವೈಟ್ ವೈಟ್ ಎಲ್ಲ ತಿರ್ಗೋಲಿ ಎಂಕುಲ್ ತಿರ್ಗೋಡು ತಿರ್ಗುನ ಗಾಳಿ ಗಾಳಿ ತಿರ್ಗವನ ಗಾಳಿ ತಿರ್ಗವನ ಬರ್ಪುನ ಒಂಚೂರು ತಂಪಾಪಲೆಕ್ಕದಲ್ಲ ತಂಪಾಪಲೆಕ್ಕದಾಯ್ತಾವು ಎಂಚಿನವು ಓಯ್ತ ನಿಕ್ಲೆಗ್ ಸೆಕೆ ಆಪನೆಕ್ ಗಾಳಿ ಬರೀರ ಅವು ಮಾತ ಉಂಡಪ್ಪ ಅವು ಮಾತ ವ್ಯವಸ್ಥೆ ಅಲ್ಪ ನಿಕ್ಲು ಕಲಾವಿದರು ಎಂಕ್ ಕಲಾವಿದರು ಬಂದ ನಿಕ್ಲು ಬೋಡಚ್ಚಿ ಇತ್ತ ನಿಕ್ಲೆಗ್ ಅಂಕ ಆತೆ ಇತ್ತ 45,000 ಅಣ್ಣ ಏನೊಂಜಿ ಸೇವೆ ಅನ್ಪೆ ಕಾರ್ಯಕ್ರಮ ಒಳ್ಳೆ ಎಂಕ್ ಕೊಸಿ ಆಂಡ ಯಾನ್ ಇದ್ದಿನೇ ನಿಕ್ಲೆಗ್ ಒಂಜಿ 50,000 ಕೊರ್ಪೆ ಒಂಜಿ 5,000 ಹೆಚ್ಚ ಕೊರ್ಪೆ ಕಾರ್ಯಕ್ರಮ ಎಡ್ಡೆ ಅಂಡ ಕುಡ 25,000 ಏರದು ಕೊರ್ಪೆ ಈರಿಯನಂದ ಆನಂದ ಯಾನ್ ಕಲಾ ಜನ್ಮ ಕುಂಡಲಿ ಬಿರುದು ಪಡೇನೆ ಕಲಾ ಜನ್ಮ ಕುಂಡಲಿ ತಮಿಳ್ನಾಡು ಎನ್ನ ನಾಟ್ಯ ತೂದೇ ಕೊರ್ನಿ ಅಂದ ಆತ ಎಂಡ ಅವ್ರು ಪಂಡೇರು ಪಂಡನಾರ್ ಪಂಡೇರು ಬಾರಿ ಮಲ್ಲಾಕುಳೊಂಜಿ ನಾಟ್ಯ ತಂದು ನಿಕ್ಲಿತ ಸುರುಕು ಪಂಡ ಸುರುಕು ಒಣಸುಗು ದುಂಬು ಅಂತೆ ಪೊರ್ತು ನಡುಟು ಒಂಜಿ ವಿಶ್ರಾಂತಿ ಒಣಸುಗು ಒಣಸಾಯಿ ಬುಕ್ಕ ಬುಕ್ಕ ಒಂಜಿ ನಾಟ್ಯ ಆಯ್ದು ಬುಕ್ಕ ಬೈ ಆಯ್ದು ಬುಕ್ಕ ಅಂತೆ ಸಭಾ ಕಾರ್ಯಕ್ರಮ ಉಂಡು ಆಯ್ದು ಬುಕ್ಕ ರಾತ್ರಿ ಆಟ ಸರಿ ಎಂಕಲುಂಡ ಖಾಲಿ ಪನವುಗು ಬೋಡಾದ ಮಲ್ಪುನ ಅಂದತ್ತೆ ಈ ಸರಿಯಾದ ಆಲೋಚನೆ ಮಲ್ಪುಲಿ ನಮ್ಮ ಜೀವನ ಪಂಡ ಎಂಚ ಎಂಚ ಪುಟ್ಟುನ ಅಪ್ಪಿನ ಮಟ್ಟೆಲ್ಲು ಪೋಪುನ ಮಸಣಗು ಅಪಗಂದಂಡ ಸುರುಕು ತಿಕ್ಕುನವು ಜನ್ಮಭೂಮಿ ಬೊಕ್ಕ ಪೋಪುನವು ಪುಣ್ಯಭೂಮಿ ನೆತ್ತ ನಡುಟಿಪ್ಪುನನೇ ರಂಗಭೂಮಿ ಈ ರಂಗಭೂಮಿ ಪ್ರತಿ ಊರಿಲ ಪಾತ್ರಧಾರಿಲು ಒಂಜೊಂಜಿನ ಮುನಿದ ವೀಶ ಕೆಲವು ಜನ ಬಣ್ಣ ಬಾಡ್ ದೇಶ ಮಲ್ಪೇರು ಕೆಲವು ಬಣ್ಣ ಬಾಡ ದೇಶ ದಾದ ಮಲ್ಪನ ಪಲ್ಲೆ ಅತ್ತೆ ಕೆಲವು ಅಂಗಿ ಪಾಡ್ದು ವೇಷ ಮಲ್ಪೇರು ಕೆಲವು ಅಂಗಿ ದೆತ್ತು ದೇಶ ಮಲ್ಪೇರು ಆತೆ ಎಂಗ್ಲೆಗ್ ಅಂಗಿ ಪಾಡಂದೆಲ್ಲ ಗೊತ್ತಿ ಕೆಲವು ಜನ ದುಡ್ಡು ದೆತ್ತೊಂದು ದೇಶ ಮಲ್ಪೇರು ಕೆಲವು ಜನ ದುಡ್ಡು ಕೊರ್ದು ದೇಶ ಮಲ್ಪೇರು ನಿಜವಾದ ಕೆಲವರು ಪುದರ್ಗ್ ಬೋಡಾದು ಏಸ ಮಲ್ಪೇರು ಕೆಲವರು ಪನವು ಪುದರ್ ಇಜ್ಜಂದೆ ಏಸ ಮಲ್ಪೇರು ಪುದರ್ ಇಜ್ಜಂದೆ ಏಸ ಅಕಲಕಲಿ ಪುದರ್ ಬಣ್ಣು ವಿಷಯ ಬೇರೆ ಈರು ಪಣ್ಣ ಶಬ್ದ ಮೂಜಾಂಡಲ ಐಟ ಅರ್ಥ ಮುನ್ನುದುಂಡು ಅತ್ತಿ ಬಾಬಾ ಯಾನ ಅವು ಕಲಾ ಜನ್ಮ ಕುಂಡಲಿ ಬಿರುದು ಬಡಿತ್ತೆ ಆತ ಅವು ಖಾಲಿ ಒಂಜಿ ನರಮನೆ ಒಂಜಿ ಪಾತ್ರೆಡು ಗೊತ್ತಾಪುನಿ ಎಂಚಂದ್ ಮಾಡಿದೆ ಬೇರೆ ಇತ್ತೆ ನಿಕ್ಲೆಗ್ ಅಪ್ಪೆ ಇತ್ತೆ ನಿಕ್ಲೆಗ್ ದಲ ಆಲೆಡ ಪಾತ್ರೆಡು ಏನಡನೇ ಪಾತ್ರೆ ಚತ್ತಪ್ಪ ನಮ್ಮತ್ತೆ ಕಲಾವಿದರು ಬಂಡ ಬಾರಿ ಮುಟ್ಟ ನಲಿಪುನಾರು ಈರೇನಾ ಅಂದ ಆಲೆ ಏತ ನಲ್ತಂಡಲ ಅಲೆ ಕಲ್ಪದ್ನ ಯಾನೆ ಗುರುವಾರೆನ್ನ ಇರ ಹೊರಲ ಅಂಚ ಎಂಚಿನ ಎಂಚಿನ ಬುಕ್ಕ ಹಾಗೇನ ಪುಲ್ಲಿ ತಿಂದಿಲ್ಲ ಈ ಜನ ಇಂಚನೇನಾ ನಾಟ್ಯ ಶಾಸ್ತ್ರ ದೇಹೋಗಿ ಒಂಜಿ ಅಂದೇ ತೂಲೆಣ್ಣ ಈ ಕಲಾವಿದರ ಪಂಡ ಎಂಚ ಖಾಲಿ ದುಡ್ಡು ಕೊರ್ನೆಕ್ ಬೆನ್ಪುನತ್ ನಿಜವಾದ ಕಲಾವಿದೆ ಅತ್ತೆ ಒಂಜಿ ಪ್ರೇಕ್ಷಕಿ ಒರಿ ಇಪ್ಪಡು 1000 ಜನ ಇಪ್ಪಡು ಬುಲಿ ಪುಡ್ಚಿ ಬುಲಿ ಪುಡ್ಚಿ ಭಾವನಾತ್ಮಕವಾದ ಪಾತ್ರನದೆ ಕುದುರೆ ಜನ ಒಂಜಿ ಪಡೆ 1000 ಪಡೆ ಹಕಲು ಪ್ರೇಕ್ಷಕರೇ ದೇವಿರೇ ಪಂಡದೆ ನಮ್ಮ ಮಲ್ಪನ ಚಿತ್ರ ಕರ್ತವ್ಯ ನಿರ್ವಂಚನೆ ನಮ್ಮ ಬೆನುಡು ಒಂದು ಕಲಾವಿದೆ ಆಯನ ಲಕ್ಷಣ ತುಲೆ ಒಂಜಿ ಒಣಸಾಂಡಲ ಅಂಚನೆಗೆ ನಮ್ಮ ಬಂಜಿ ದಿಂಜೋಡು ನುಣುಪುನತ್ತು ಐನೊಂಜಿ ಆಸ್ವಾದಿಸಾದ ಒಂಜಿ ಗೊಬ್ಬದು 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 ನೋಡು ಅಪ್ಪಗ ಖುಷಿ ಆಪ್ನ ಐಟು ತಿಕ್ಕೊಂಡು ಒಂಜಿ ರುಚಿ ಬೇತೆ ಇದೀಗ ಗೊಬ್ಬವನೆಟ್ಟಿ ಇದ್ದೆ ಉಮೇದ ಐಕ್ಯತೆ ನಿಕ್ಲೇನಿತ್ತೆ ಬರ್ಯಾರ ಅಂತಾನೆ ಒಂಜಿ ಗೊಬ್ಬಾವುಡೆ ಅಲ್ಲ ಒಂಜಿ ನಿಕ್ಲ ಒಂಜಿ ಕಾರ್ಯಕ್ರಮ ಗೊಬ್ಬಾವುಡು ಒಂದು ಅಪಗಂಡ ನಿಕ್ಲೆ ಸುರುಟುದಲ್ಲ ಬೋಡ ಮುಂಗಡ ಮುಂಗಡ ಬೇಕೋ ಬೇಕಾ ಬೀಡೆಲ್ಲ ಕೇಳಿ ಒಂಜಿ 10 ಕೊರ್ಲಿ ಒಂಜಿ 10 ಕೊರ್ಲಿ ಬೇರೆ ಒಂಜಿ 10 ಕೊರ್ಲಿ ಅವೇ ಕೊರ್ಲಿ ಅವಿ ಬೊಕ್ಕ ಬರಲಿ 10 ಕೊರ್ಲಿ ಬರ್ಚಿ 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 10 ಬರ್ಚಿ 5 ಕೊರ್ಲಿ ಹೌದಾನೆ 5 ಕೊರ್ಲಿ ಹೌದೇ 10 ಬರ್ಚ 10 ಬರ್ಚಿ ಅಂದ ಅವು ಪಂಡೆ ಎಂಚ ಗೊತ್ತಿಲ್ಲ ಇತ್ತೆ ಸುರುಕು ಕಾರ್ಯಕ್ರಮದ ದುಂಬುದೆ ತೊಂಡ ಐದು ಬುಕ್ಕ ಕಡೆಗೆ ಫೋನ್ ಗಟ್ಟಿ ಫೋನ್ ದಾಲ ಬರಿ ಮತ್ತ ಅವು ಅಣ್ಣ ಇತ್ತೆ ಇರುತ್ತೆ 10,000 ಕೊರ್ಪುನು ನೆಯ್ ಮುಟ್ಟೋಚಿ ನಿನ್ನ ಕಾರ್ಯಕ್ರಮ ಬುಡ್ಸಿ ಬೇರೆ ಪಲ್ನೆ ಮೇಲೆ ಕೊಡಿ ಮುಟ್ಟಲೆ ಅನ್ನೊಂದು ಏನು ಎಕಡೆ ದುಃಖ ತೂಪ ಯಾನಂತೆ ಸರಿ ಅಪ್ಪ ನಾವೊಂದು ಬೋರ್ಡ್ ಹಾ ಜನ ಇಂದು ನೀರಿನ ಮುರ್ಕಾಯಿನ ಕಾಕಾಚಿದೆಲ್ಲ ಕಮಲ್ ತಂದು ಇಂಚ ಓಡಾಗ್ಲದ ಧರ್ಮದವು ಇರಿಂಚ ಅಂತ ಮಲ್ಪೊಡ್ಚಿ ಬುಕ್ಕ ಕಾರ್ಯಕ್ರಮದ ಬಗ್ಗೆ ಎಲ್ಲ ಬುಕ್ಕ ಕಂಡಾಡಿ ಜನ ಅರ್ಪುಂಡು ಬುಕ್ಕ ಇರ ಕಾರ್ಯಕ್ರಮ ಮುಗಿಯುಕ ಹಿರೇನಾಡ್ನ ಬೇಲೆ ವೆಂಕ್ಲಿ ಅಂಚಾದಿ ಬೇರೆ ಹಾ ಆವಡ ಪಗ ಎಲ್ಲಂಜಿ ಗೊತ್ತಾನತೆ ಎಲ್ಲತ್ತಿ ಎಲ್ಲಂಜಿ ಅತ್ತಿ ಐತ ಮನದಾನಿ ಬರ್ಪುನ ಶುಕ್ರವಾರ ದಾನಿ ಸರಿ ಐನಿಯರ್ ಕೊರ್ಪೇರು ಅವಾರು ಕೊರ್ಪೇರು ಬೇರೆ ಕೇಳ್ನೆ ಅವೇ ಐನತ್ತಿಯ 10 ಕೊರ್ಪೇರು 10 ಬರ್ಚಿ ಎಂಕ ಐನಿ ಅಪಗ ಐನ್ ಕೊರ್ಲೆ ಅವೇ ಗೊತ್ತಾನತೆ ಯಾನ್ ಬುಕ್ಕ ಮುರಾಣಿ ಪಂತತೆ ಆ ಲೆಕ್ಕೋಡಿ ಬರಲಿ ಐದು ಬುಕ್ಕ ಬೋರ್ಡ್ ನಂಡ ಯಾನ್ ವ್ಯವಸ್ಥೆ ಅನ್ಪೆ ಅವ ಅಪ್ಪೆ ಅಂದ ಈ ಪೊಂಜಿ ಪೊಣ್ಣ ಗೊಂಜಿ ಕುಡೊಂಜಿ ಐನು ದೆಚ್ಚ ಕೊರ್ಲೆ ಅವೇ ಜನಪರ ಸೇರುಂಡತಿ ಜನ ಸೇರಂದೇರಿಗೆ ನಮ್ಮಗ ಯಾನ್ ಮಲ್ಪವನ ಕಾರ್ಯಕ್ರಮ ಆರ್ಲವ್ಲೇರಾ ಪ್ರಥಮ ಪಾತ್ರ ಮಾರ್ರೆ ಅಂಚಕ್ಕೆ ಜನ ಕಂಡಾಟ 50,000 50,000 ವ್ಯವಸ್ಥೆ ಸುಧಾರಿಪುಲಿಯಾ ಈರೆಗ ಸುಧಾರ್ಪೆರೆ ಈರ್ ಒರಿಯ ಸುಧಾರ್ಪೆರೆ ಅತ್ತಿ ಈರು ಇರ್ನ ನಾಟ್ಯವನ್ನು ಸುಧಾರ್ತನಾಂಡು ಒರಿನೆಕ್ ಸುಧಾರ್ಪೆರೆ ಯಾನುಲ್ಲೆ ಅವೇ ಬೊಕ ಯಾನದೇ ಪುಣ್ಯ ದನಿ ಒಟ್ಟಾರೆ ಪ್ರಥಮ ಪಾತ್ರ ಕಾರ್ಯಕ್ರಮ ಗೊತ್ತಾಗುತ್ತೆ ಕಾರ್ಯಕ್ರಮ ಎಡ್ಡೆ ಅವಡು ಎಡ್ಡೆ ಅಂದ್ರೆ 25,000 ಹೆಚ್ಚ ಹೊರ್ಪುಂಡು ಅವೇ ಅಪ್ಪೆ ಏರ್ತೆ ನಲಿಪುನ ಪಣ್ಣು ಇರ ಇರತೆ ಎಲ್ಲ ಜಿತ್ತ ಮತ್ತ ನಿಕಲ್ಟ ಕುಂಟಂಗಿ ಮಾತ ಉಂಡತಿ ನಲಿಪು ನಾವು ಅವು ಬೋಟನ ಪೊಸತ್ತೆ ಪೊಲ್ಲಲ್ಲಿ ಐತ ಬೋಟನೆ ಅನ್ಕೋ ಅನ್ಕೊರ್ಪೆ ಕಾರ್ಯಕ್ರಮ ಎಡ್ಡೆ ಅವಡು ತೂಯಿನ ಏರ್ಲ ಒಂದು ಕುಂಟಂಗಿ ಸುಮಾರು ಸಮಯ ಅದು ಇರ ಐನೇ ಬಾಡುನು ನನ್ನ 10 ವರ್ಷ ಅವೇ ಹೊಣೆ ಮತ್ತೆ ವ್ಯವಸ್ಥೆ ಅನ್ಪಲೆ ಕಾರ್ಯಕ್ರಮ ಎಡ್ಡೆ ಅವಡು ಕಾರ್ಯಕ್ರಮ ಎಡ್ಡೆ ಅಂದ್ರೆ ಬೋಡೈನ ವ್ಯವಸ್ಥೆ ನಿಕ್ಲಿ ಅವ ಎಡ್ಡೆ ಮನಸ್ಸದ ದನಿಕ್ಕುಲು ಇರಿ ದಾದಂಡಿ ಬುಲಿಪೆರ ಪೋಯರು ಬುಲಿಪೆರ ದಾಲಜ್ಜಿ ತುಯ್ಯನದಿ ಎಂಚಿನ ಒಂಜಿ ವಿಶೇಷವಾಯಿನ ಚಿತ್ರ ಪ್ರಪಂಚ ಈ ಪ್ರಪಂಚ ಎನ್ನ ಪೊಣ್ಣ ಮನಸ್ಸಿ ಮಲ್ಲಜ್ಜಿ ದಾದ ಗೊತ್ತುಂಡ ಪನವು ಇತ್ತನಕ್ಲೆಗ್ ಕೊರಡು ಪನ್ಪುನ ಚಿತ್ನ ಮನಸ್ಸು ಬರ್ಪುಣ ಪನಿಗೆ ಆಂಡಂ ಬಿರ್ತುಲಗೆ ಏತ್ ಮಲ್ಲ ಮನಸ್ಸುದಾರಿ ಅತ್ತ 45,000 ಪಾತಿರ್ಲ 50,000 ಕೊರ್ಪೆ ಪಂಡಿರಿ ಎಲ್ಲಂಜಿ ನಾಟ್ಯ ಲಾಯ್ಕ ಬಿಡವ ಈ ರೆಡ್ಡೆ ಕಲ್ಪವಡಿ ಯಾನು ಕಲ್ಪದ ನಿಕ್ ಪೂರ ನೆನೆಪುಂಡತ್ತ ದಾದಂಡ್ ಪಿಜಿನ್ ಪೋತುನ ಓ ಮುಲ್ಪಂಚೂರು ಕಂತಲೇಕ ಅವನು ಸರಿ ಸರಿ ಬಿಡು ಬಲ ತದರಿನ ಕಾನಬುಟ್ಟುದಾಯ್ ಕರ್ಣಿ ಬರುವೆನೆ ನೆನೆತು ಬೂರುದ ತಿಥಿಗತಿನ ಏ ದಿನೋತ ಪೋನಗ ನಾಡೊಡಲ್ದು ಪೊಸತ್ಲೇಸ ಈ ದಿನ ತಪೋನಗ ನಾಡೊಡಲ್ದು ಪೊಸತ್ಲೇಸ ಕಾನ ಬೊಟ್ಟುದ ಕರ್ಣೆ ಬರುವೆ ನೆನೆತು ಊರುದ ತಿಥಿಗತಿನ ಕರ್ಣೆ ಬದುಕುನೇಟ ಎಂಚ ಬದುಕೊಂಡು ಆಲೋಚನೆ ಅಲ್ಪೊಡು ಅತ್ತ ಒರಿಯರಿನ ಜೀವನ ಒಂಜೊಂಜಿ ನಮೂನೆ ಆಂಡ ಈ ಕಾಣದೊಟ್ಟುದ ಕರ್ಣನ ಜೀವನನೇ ಒಂಜಿ ವಿಚಿತ್ರ ಯಾನಿ ನಂಕೊಂಜಿ ಬೆನಂದೆ ಬಂಜಿರಿಂಜೋಡು ಐದು ಬೊಕ್ಕ ಒಂಜಿ ನಾಲು ಜನಕ್ಕೂ ನಮ್ಮೊಂಜಿ ಮಲ್ಲ ಜನಂದು ತೋಜೋಡು ಆತೆ ನಮ್ಮ ಉದ್ದೇಶ ಓಲ ಆಟ ಆವಡ್ ಕೋಲಾವಡ್ ಜಾತ್ರೆ ಅವಡ್ ಹೆಚ್ಚೋಡ್ ದೆಚ್ಚ ಮಾಡ್ಬಿಡ ಧರ್ಮದ ಒಣಸು ಓಳು ಉಂಡ ಅವಳು ಕರ್ಣೆ ಉಲ್ಲೆ ಹಾತಿ ಬೊಕ ಒಣಸು ಮಲ್ತ ಅಂಚನೆ ಬತ್ತೆಂದ ಯಾರ ಬಲ್ಯತಿ ಆತ ದೀಪುಲ ಐಕ್ಯತ ಆ ಬೊಕ ಆಯ್ತಾ ನಡುಟು ಯಾನು ಬತ್ತೆ ಅಂದು ಗೊತ್ತಾವಡ ಐಕಾಗ್ಲಿ ಒಂಜಿ ಸಮಾಧಾನ ರಡ್ಡು ಪಾತೆರ ಪಾತೆರ ವರಪು ಬೊಕ ಮಾತ ನಮ್ಮ ಪುಗಾರ್ದೆ ಬರ್ರವಲ್ಲಿ ಒಂಜಿ ವ್ಯಕ್ತಿ ಐತೆ ಇನ್ನೊಂದು ಭಾಗವತೆ ಅನ್ಕ ಈ రెండు ಮಾತೆಡ್ಲ ಪುಗಾರಿ ಬಿಟ್ಟು ಇರೇ ದಾನೆ ಅప్పుడు ಅವು ಆ ಜನ ಒಂಜಿ ಉಣ್ಯಾರ ಉಂಡು అంటే ಏತ್ತಲ ಪುಗಾರ್ ಮುಂದಾಪುಜ ಐಕೊಂಜಿ ಪೊಕ್ಕಡಂಜಿ ರಡ್ಡು ತಪ್ಪುನು ಪನ್ಪಿನಿ ಅವು ಇಂಚ ಮಲ್ತು ನೆಡ್ಡಾತು ಭಾಗವತಾರೆ ಅವು ಒಂಜಿ ಅಂಚ ಮಲ್ತು ಇಂಚಾತು ಓಲು ಗೊತ್ತುಪ್ಪುನೆ ಈ ಎರಡು ಮಣಿಪಂತಿಲ್ಲಿ ಎರಡಲ್ಲ ಫಣೋಚಿ ಓರೋರ ಇಂಚು ಸೇನೆ ಒತ್ತಿಪುಜಿ ಒಕ್ಕಡೆ ಅಂದಾಜಿಗೆ ಆತೆ ಅವು ಬರೆಪುಣಿ ಪನ್ಪುಣಿ ಪುರ ಎಂಚ ಗೊತ್ತುಂಡೆ ಐಟ್ ನಮ್ಮ ಪನ್ಪುಣ ಶೈಲಿಡ್ ಅಕಲೆಗ್ ಎದುರ್ದಾಗಲೇ ಅವಡು ಬಾರಿ ಗೊತ್ತುಂಡು ಬೇಡ ಪುರ ಕೇಣ್ಣ ಬೊರ್ಚಪ್ಪ ಅಂಚ ಪನ್ಪಣ ಪುರ್ಸೋತಿ ಇಪ್ಪುನಾಗ ನಂಗೆ ಬೇಲೆ ಆಯ್ತುಂಡು ಬೊಕ ಒಂಜಿ ಪೊರ್ತು ಬೋಡ ಬೊರ್ಚ ಐಕ್ ಒಣಸು ಮಲ್ಪುಣು ಕಾರ್ಯಕ್ರಮ ಬರ್ಪುಣು ಆ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಆತು ಬರೆಪುಣು ಬರೆಪುಣು ಒಂಜಿ ಅಂತ ದೂರ್ನು ದಾಲಜ್ಜಿ ಕೆಲವರು ಅನ್ಪೇರು ಇರಾರ್ನ ಬಗ್ಗೆ ಒಂಚೂರು ಬರೆಯಲಿ ಬೊಕ್ಕ ಇರೇನು ತೂಕ ಕೊರ್ಪುಣೆ ಇಜ್ಜಿ ಇದ್ನೆಟ ಒಲ್ಲ ದಾಲ ಕೊಡ್ತುಜಿ ಇಜ್ಜಿ ಇಜ್ಜಿ ದಾಲಜ್ಜಿ ಇದ್ನೆಟ ಅಂಚಿನ ದಾಲ ಆತುಜಿ ಬೋ ಕೆಲವು ದಿಕ್ಕು ಎಂಕ್ಲ ಬರೆಯ ಅಕ್ಲ ಬರೆಯದೇ ವಾಡ್ಪೇರು ಅವು ಮತ್ತೆ ಮಲ್ಲ ಇಸೆ ಅಂಚ ಒಂಜಿ ಭಾರಿ ಮಲ್ಲ ವಿಮರ್ಶಕ್ಕೆ ಒಂಜಿ ಎಡ್ಡೆ ನಾಲ್ ಫಾತೇರ್ ನೋಯ್ ಕಾರ್ಯಕ್ರಮ ವಿಮರ್ಶಕ್ಕೆ ಅಂದೆ ಬೊಕ ಒಂಜಿ ಭಾರಿ ಮಲ್ಲ ಒಂಜಿ ಈ ಏತ್ ಕಾರ್ಯಕ್ರಮ ಮಲ್ಪದ ವಿಮರ್ಶಕ್ಕೆ ಈ ಏತ್ ಕಾರ್ಯಕ್ರಮ ಮಲ್ಪದ ಓಲ್ ಮಲ್ಪದ ಈರಮ್ಮ ಮಣಿಪಂದಲ್ಲಿ ಕಾರ್ಯಕ್ರಮ ಮಲ್ತೆ ಗೊತ್ತು ಜಿ ನಮ್ಗೆ ಖಾಲಿ ಪೋತೀನಿ ಮಾತ್ರ ಖರ್ಚಿ ಮಲ್ಪುಣ ಇಸೆ ಈರು ಪಂಡ ಹೆಚ್ಚೋದು ಇಡೀ ಆಟದ ಏನೆಂತು ಜಪ್ಪೊಚ್ಚ ಅಂಚೆ ದೇವಮಾತ್ಮೆ ಅವತ್ತ ಮೈಸಾಸುರನ್ ಕಿರ್ಪುಣ ಹೌದಾ ಇವತ್ತು ಜನ ಇಜ್ಜಪ್ಪ ಮೈಸಾವದೆ ಮುಟ್ಟ ಏಪಲ ತೂಪೇನು ಬೊಕ್ಕಾರ ಬಲ್ಪುಗ್ ಕೈತಲ ದೇವಮಾತ್ಮೆ ಇತ್ತಂದ್ರೆ ಒಂಜಿ ರಕ್ತ ಬೀಜ ಬೊಗ್ಗುನಾಗ ಬರ್ಪೇನು ರಕ್ತ ಬೀಜ ಚದಾಲಜ್ಜಿ ಆಯ್ತಾ ನಡು ಸುಮಾರು ಏ ಸಾವಿರ ರೂಪಾಯಿ ಬೇರೆ ಒರೆ ಒಂಜಿ ತೂತೆ ಒಳ್ಳ ಲಕ್ಕದ ಮಲ್ಪಲಂಗ ಚಂಡ ಮುಂಡೇರು ಮಲ್ಪಲಂಗ ಆತ ಪೂರ ನಲಿಪೇರ ಬಲ್ಲಿ ಈ ಲಕ್ಕದ ಚಂಡ ಮುಂಡೇರು ನಲಿತಂದು ಆತ ಏತ್ ನಿಮ್ಕಲ ಅಂದ ಜಾನ್ಲ ಲೆಕ್ಕಾಚಾರ ಐತೆ ಹೌದಾ ಬೊಡ್ಡಿ ಉಂಡಿ ಬೊಡ್ಡಿ ಉಂಡು ಭಯಂಕರ ಬೊಡ್ಡಿ ಉಂಡು ಆ ಮುರಾಣಿಂಜಿ ಎಕ್ಸೆ ಮಲ್ತನೆ ಲಾಗಿದೆ ತಾಯ್ತ ಗಾತ ಲಾಗಿದೆ ನಾಲ್ ಸುತ್ತಿ ಯಾವ್ಜ ಬೊಕ ಜವನೀರ್ ಮಲ್ತನ ಲಾಗ್ಯು ಪ್ರಾಯದಾಗ ಮಲ್ತನ ಲಾಗ್ಯಾರ ಅಂಚಂಡು ಅವಳ ಆಯ್ಕಾತ ಮಾರೆಡ್ಡೆ ಆತ ಚೂರ ಅಧಿಕ ವರ್ಷ ಅದ ಆಯ್ ಬಾಪ ಆಯ್ ಬಾಪ ಅಂಚ ಬುಕ್ಕ ಕೆಲವು ಕಾರ್ಯಕ್ರಮ ಉಂಡತಿ ಅಯ್ ನಮ್ಮ ಫಣ್ಯರಲ್ಲಿ ಫಣ್ಣೆಲ್ಲ ಬೇಜಾರ ಆಗ್ಬಿಟ್ಟು ಕೆಲರಿ ಎಂಚಿನಿ ಕೆಲವು ಎಂಕ್ಲೇಗ್ ಬಿರಣಿರಪ್ಪಣಗಳು ಎಂಚಿನ ಇದ್ದದನ್ನು ಇದ್ದಾಗ ಹೇಳಿದರೆ ಎದ್ದು ಬಂದು ಒದ್ದ ಹಾಗೆ ಸೇಪುನ ಹೂವೆ ಯಾನಿತೆ ಈತ ಬರೆಪ್ಪೆ ಈತ ಮತ್ತೆ ಫಣ್ಪೆದೈ ನಂಕ್ ನಮ್ಮಲ್ಲ ಬರೆಪ್ಪುನಕ್ಳು ಉಳ್ಳ ಒಂದು ಗೊತ್ತಾವಳು ಎಂಕ್ಲೆ ಇತ್ತಿನಡಿ ಕೆಲವು ಸಮಾಜ ಸರಿಯಾ ಒಂದುಂಟು ಎಂಕ್ಲೆಗಂತೆ ಪೋಡ್ತದ್ದು ಕೆಲವಂತೆ ಸರಿ ಆ ಜನ ಬತ್ ಏನ್ ಕೆಲವು ಕಾರ್ಯಕ್ರಮ ಫೋನ್ ಹಾಕೊಂಡತಿ ಉಳೈ ಗುಸೂಸು ಅತ್ತೆ ಆ ಜನ ಕರ್ನಿ ಬರ್ತದೆ ಆ ಜನ ಬದ ಆ ಜನ ಒಂಜಿ ಬಂಡಾರ ಫೋನ್ ಇಟ್ಟು ಒಂಜಿ ಸರಿ ಇಪ್ಪುಗ ಮಾರೆ ಪೋಡಿಯರ್ ಹೆಚ್ಚು ಅಂಚ ಅಂಚ ಒಂಜಿ ಎನ್ನೊಂಜಿ ಆತ್ಮೀಯನೊಂಜಿ ಬಾರಿ ಮೆಲ್ಲ ಕಾರ್ಯಕ್ರಮ ಸರಿ ಅಂಚ ಪಿದಾಡ್ನಿ ದೇವರ್ನ ಜನ ಕಾರ್ಯಕ್ರಮ ಮಾಡೋದು ಬೋಪುಣೆತ್ತು ಬಾರಿ ಗೌಜಿದ ಒಣಸುಂಡು ಮತ್ತೆ ಎಡ್ಡ ಕಾಸುದೆ ಪಣೋದೆ ಅಂಚ ಬೊಕೊಂಜಿ ಒಂಜವು ಅಂಡ ರಡ್ನೆ ಪೋಯ್ಜಿಂದ ಪೋಯ್ಜಿಂದ ಐಕ್ ಬೋಡದೊಂಜಿ ಫಿದಾಡ್ನಿ ನಾನು ಎಲ್ಲಂಜಿದ ಕಾರ್ಯಕ್ರಮ ಇರ್ನ ಪುದಾರುಂಡ ಶನಿವಾರದಿಡು ನೆನಪಿಜ್ಜು ಮರ ಒಂಜಿ ಆಟ ಬಂತೀರ್ ಅಂದ ತುಕ ಆಂಡಾನಿ ಒಂಜಿ ಬರ್ಪೇನ್ how how ಈ ಆಟನ ಪೋವ ಹೌದು ಯಾನುಲ್ಲ ಈ ಜನ ಏರು ಮೊದ್ಲೇದು ಈ ಜನರ ಹೊರ ಮಾನ್ಯರ ಚೆಂಡೆ ದೇರ್ತೊಂದೇನು ಈ ಜನ ಊರಿ ಬರೇನ ಈಗ ಬರೇ ಬರೇನ ಈಗ ಈ ಆತ ಬರೀತೀನಿ ಏಬಿ ಅಬ್ಬಿ ಈರ್ನಿ ಸೇನ್ ಬರೇನ ಅಂಚದಲ್ಲ ಬರೀ ಚೆಂಡೆ ತೂಕೊಂಡು ಅಂಚೆ ಅಂಚೆ ಮತ್ತೆ ಬರೀ ಎಂಗ ಆಜಂತ ಬಾರಿ ಖುಷಿ ಆಗ್ಬಿಡು ಅವನ ಇಂಚ ಮಲ್ದಿಂಚ ಬೊಟ್ಟುನಾಗ ಅವ ಮತ್ತೊಂಜಿ ಇತ್ತೆದೊಂಜಿ ಜನಕ್ಕುಲಿನ ಆಕರ್ಷಣೆ ಒಂಜಿ ಗುಣ ಉಂಟ ತಪ್ಪು ತಪ್ಪಿ ಪರಂಪರೆ ಅತ್ತವು ಬೊಕ ಬದಲಾವಣೆ ಜಗದ ನಿಯಮ ಆ ಜನ ಉಂಡತಿ ಎಲ್ಲ ಆಟ ಬರ್ಪತ ಏನೆಲ್ಲ ಅಂಜಿ ದಿಕ್ಕು ಐವಗಾರಿನ ಕೋಡೆ ಬೊಲ್ಪುಗು ಶುರುವಾತನ ಅಣ್ಣ ಕಾರ್ಯಕ್ರಮలు ಮಾತ ಬುದ್ಧಿಯರೆ ಆ ಸುರು ಕೊಂಜಿ ಗಣವ ಮತ್ತನೆ ಐದಕ್ಕ ಮಧ್ಯಾಹ್ನ ಕೊಂಜಿ ಪೂಜೆ 50ನೇ ವರ್ಷದ ಲೆಕ್ಕೋಡು ಐದು ಬುಕ್ಕ ಬತ್ತನಕ್ಲೆ ಮಾತ ಮಧ್ಯಾಹ್ನ ಒಂಜಿ ಭೋಜನದ ವ್ಯವಸ್ಥೆ ಐದಕ್ಕ ಬೈಯಡ್ ಫಲಾಹಾರದ ವ್ಯವಸ್ಥೆ ಬೊಕ್ಕ ಬೈಯಡ್ ಸಂಗೀತ ರಸಮಂಜರಿ ಅಂಚ ರಸಮಂಜರಿ ಐದು ಬುಕ್ಕ ರಾತ್ರಿ ಅಡಿ ಜೋಕುಲ್ನ ಆಟ ಆತನೆ ಜೋಕುಲ್ನ ಆಟ ಅಂಚ ಎನ್ನ ಜೋಕುಲ್ನ ಜೋಕುಲ್ನ ತಂಡ ಅದ ನಮ್ಮ ಒಂಜಿ ಬಾರಿ ಬಾರಿ ಜೋಕುಲ್ನ ಮತ್ತ ಎಂಚಿನ ನಲಿಪಟಿಗೆ ಬೇರೆ ಎಟ್ಟಿಲೈತೆ ಸರ್ತತಿ ಇಂಚ ಇಂಚ ಮತ್ತ ಬಾರಿ ಅಪ್ಪ ಶೆಟ್ಟಿ ಆತನು ಕಾರ್ಯಕ್ರಮಗಳು ಒಕ್ಕ ಕೊಡೆದ ಮತ್ತೆ ಬಾರಿ ಖುಷಿ ನಿಂಗೆ ನಿಜವಾದಲ್ಲ ಖುಷಿ ಆದ ಕೊಡೆ ಪುನಃ ಸಾಧಾರಣ ಮಧ್ಯರಾತ್ರಿ ಆತನು ಮತ್ತೆ ಬತ್ತನಕ್ಲೆ ಮತ್ತೆ ಕಾರ್ಯಕ್ರಮದ ಮತ್ತೆ ಅದು ಅಂಚೆ ಇನ್ನಿತ್ಯ ಬೊಲ್ಪುಗಳು ಆಗ್ತದೆ ಇನ್ನು ಬೊಲ್ಪುಗು ಕೆಲವು ಭಜನೆ ಇತ್ತು ಈತ ಹೊರ್ತು ಅಂಚತ್ತೆ ನನ್ನ ಆಂಡು ಇತ್ತಂಜಿ ಎಲ್ಲೆಡೆ ಅಲ್ಪ ಬತ್ತೆ ಇರುತ್ತ ತಯಾರ ತಯಾರ ತನಿಖೆ ತಯಾರಿ ತಯಾರಿ ತಯಾರತ ಅಂಚ ಆವಡಿ ಆವಡಿ ನನ್ನತ್ತೆ ನಾಟ್ಯದ ವ್ಯವಸ್ಥೆ ನಾಟ್ಯ ಕಾರ್ಯಕ್ರಮ ಎಲ್ಲ ಸಿದ್ಧ ಆಗಿದ್ದೀರಲ್ಲ ಎಲ್ಲ ಬಡಿಯುವುದರಲ್ಲಿ ಸ್ವಲ್ಪ ಕೂಡ ಕರ್ಣೆ ಕರ್ಣೆ ಕರ್ಣ ಬಂತಲ್ಲ ಕರ್ಣ ಹಾಕಿ ಅದಕ್ಕೆ ಕರ್ಣೆ ಅವು ಕಂದ ಈ ಈ ಜನ ನಮ್ಮ ಊರುಡೊಂಜಿ ಬಾರಿ ಒಂಜಿ ಆತ್ಮೀಯ ಒಂಜಿ ಹೆಚ್ಚಾದ ಎಂಕಲ ಊರುಡು ಸಾಧಾರಣ ಕಾರ್ಯಕ್ರಮ ಹೂವೇ ಕಾರ್ಯಕ್ರಮದ ಬಗ್ಗೆ ಬೊಕ್ಕ ಈ ಕಲಾ ಪ್ರಕಾರದ ಬಗ್ಗೆ ಮತ್ತೆ ಮಸ್ತ್ ತೇರಿನ ಜನ ಹಿಂಗಾರೆನ್ ತೂನ ಬಾರಿ ಒಂಜಿ ಮೋಕೆ ಪುಟ್ಟೊಂದು ದಾಯಿ ಗೊತ್ತುಂಡಿ ಎನ್ನೊಂಜಿ ಮಿತ್ರ ಇತ್ತಿರೆ ಸ್ತ್ರೀ ಪಾತ್ರಧಾರಿ ಮುನ್ಕೂರ್ ಕರ್ಣೆ ಬೇರೆ ಬೇರೆ ಪುಂಜ ಅತ್ತಿ ಅವು ಅಕ್ಲಿತ್ತೆ ನನ್ನತ್ತೆ ನಾಟ್ಯ ಕಾರ್ಯಕ್ರಮ ಆಯ್ತಾಯ್ತೆ ಈ ಪೊಣ್ಣು ನಲಿಪೇರೆ ಒಂದು ಆರ್ನ ಗುರುಕುಳು ಅವು ಅಕ್ಕಲ ಎಂದು ಗುರುಕುಳು ಅಣ್ಣ ಅಣ್ಣ ಈ ವಿಮರ್ಶೆ ಜಾಸ್ತಿ ಆಯ್ತು ಈ ಕಾರ್ಯಕ್ರಮ ತೂಲಿ ಆಯ್ತು ಇದು ಬಡಿಯುವುದುಂಟಲ್ಲ ಸರಿ ಬಡಿಬೇಕು ಸ್ವಲ್ಪ ತಪ್ಪಬಾರ್ದು ಇದು ನಾಟ್ಯ ಮತ ಬಾರಿ ಆಯ್ನಾತ ನಲಿಪ ಒಂಚ ಅಧಿಕ ಪ್ರಸಂಗಿ ಉಂಟು ವಿಮರ್ಶೆ ಜೋರುಂಡು ಅವ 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 ಪಗ ಸುರು ಮಲ್ಪಲೆ ಪ್ರೇಕ್ಷಕರು ಕುಲ್ಯಾರದಲ್ಲ ಮುಕ್ಕಲಿಗೆ ಒಂಜಿ ತಯಾರು ಬೈತಾರ ಮುಲ್ಪ ಬರ್ತದೆ ಕೆಲವು ಸೂಕ್ಷ್ಮತೆಲು ನಾಟ್ಯದ ಸೂಕ್ಷ್ಮತೆಲು ಆಟ ಆಂಡಲ ಅವು ಸುರುಕೊರ ಬಾಗತ್ತಿರಲ್ಲ ಒಂಜಿ ಕುಲ್ಲುದ ಪಾತ್ರ ಇದ್ದಾಯ್ತಾ ಬಲಿಮೆ ಅಂತ ಚರ್ವಣ ತಾಂಬೂಲ ಶರ್ವಣ ಮಲ್ಪಂದೆ ಯಾನು ಪದ ಬಂಡ್ರೆ ಇಂಕ್ ಸ್ವರ ಕಂಠ ಉಡೆವುಜಿ ಶರ್ವಣ ಉಗರೆ ಮಿನಿ ಉಗರೆ ಹೆಚ್ಚತಿ ನೋಡ್ಚಿ ಪುಗೆರೆ ತಿನ್ಪುಜಿ ಒರಿವಣ ಅಂದವು ಕಿರುವಾಣ ಅಂದ ಇಪ್ಪುಣಿ ಪುಗೆರೆ ತಿನ್ಪುನ ಅಭ್ಯಾಸನೇ ಹೌದು ಕೆಬಿಕ್ಕದಲ್ಲೊಂದುಲ್ಲಾರು ದಾಯ್ತಿ ರೆಂಜಿನ ಅಂಜನ ದೊಪ್ಪುಂಡು ಅವು ಬಚ್ಚಿರದ ಕೊಡಿಲ್ನ ಕಡಲ್ನ ದಕ್ಕರೆ ಬಲ್ಲೆ ಒಬ್ಬರು ಕೆಲವು ಕ್ರಮ ಉಂಟು ఒక ಬಚ್ಚಿರದ ಕೊಡಿನ ಇಡೆ ಬತ್ತಾವಡು ಅವು ಅಪ್ಪಗ ಒಂದು ಹೂಳು ಸೊರ್ಕುದಿತ್ತು ನಮ್ಮ ತರಕೇರು ಜವಂಚ ಚಿಟ್ಟ ಬಿಟ್ಟು ದುಂಬುಡು ದಿಂಚಿ ಅಂಕ ಅವು ಐತ ಬಗ್ಗೆ ಸುರುಮಲ್ಪಿ ಸುರುಮಲ್ಪಿ ಆವಡೆ ಸುರುವಡೆ ತುಗಕ್ಕ ದನಿಕುಲೆ ಆಶೀರ್ವಾದ ಮಲ್ಪುಲೆ ದೀರ್ಘ ಸುಮಂಗಲಿ ಎಂಚಿನಿ ಓಡೆಂದು ಮದ್ಮೆ ಜತ್ತದ ಮದ್ಮೆಯಲ್ಲಿ ತೋಪುನ ಕೀರ್ತಿ ಶೇಷಭವ ಏ ಕೀರ್ತಿ ಕಿರ್ಣ ಮಾರಿ ಕೀರ್ತಿ ಶೇಷವಾದ ಅಲ್ಲ ಒರಿಯೇಡು ಕೀರ್ತಿ ವಿಶೇಷಾಭವ ಆ ವಾ ವಾ ನಿಕ್ಲು ಗುರುಕುಲ್ನ ಕಾರ್ ಬತ್ತು ನಮ್ಮ ದಾಳಿ ನಮ್ಮ ದೂರ ಹೊಡ್ಕೊಂಡು ಶರಣು ಶರಣು ಸ್ವಾಮಿ ಗಂಗಾಧರ ಶಶಿಶೇಖರ ಗೌರಿ ವರಾ ಆ ಶರಣು ಶರಣು ಸ್ವಾಮಿ ಗಂಗಾಧರ ಶರಣು ಶರಣು ಸ್ವಾಮಿ ಗಂಗಾಧರ ಶರಣು ಶರಣು ಸ್ವಾಮಿ ಗಂಗಾಧರ ಕರುಣಿಡು ಕಾಪುಲ ಕರುಣಿಡು ಕಣ್ಣಾದು ವರ ಕಾಪರ ಕರುಣಿಡು ಕಣ್ಣಾದು ವರ ಕಾಪರ ಓ ಗಂಗಾಧರ ಶರಣು ಗಂಗಾಧರ ಶರಣು ಗಂಗಾಧರ ವರ ಕೊರ್ಪಿ ಮಾದೇವಿ ರಲ್ದುಗೆ ವರ ಕೊರ್ಪಿ ಮಾದೇವಿ ರಲ್ದುಗೆ ವರ ಕೊರ್ಪಿ ಮಾದೇವೇ ಈರಲ್ದುಗೆ ವರ ಕೊರ್ಪಿ ಮಾದೇವಿ ಈರಲ್ದುಗೆ ಗಿರಿತಾರಿಗೊಲಿದಿನ ಗುಣತಾರಗೆ ಗಿರಿತಾರೆಗೊಲಿದಿನ ಗಿರಿತಾರೆಗು ಒಲಿದಿನ ಗಿರಿತಾರೆಗೊಲಿದಿನ ಗುಣತಾರಗೆ ಮಾದೇವಿ ಈರಲ್ದುಗೆ ಗುಣತಾರಗೆ ಗುಣತಾರಗೆ ನಟರಾಜೇ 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 ನಾಟ್ಯದ ಗುಣತಾರಿಗೆ ನಟರಾಜ ನಾಟ್ಯದ ಗುರಿಕಾರಿಗೆ ನಟರಾಜ ನಾಟ್ಯದ ಗುರಿಕಾರಿಗೆ ನಟಶೇಖರನೆ ಪಲ್ಪಿ ಬಿರ್ದಾಂಡಿಗೆ ನಟಶೇಖರನೆ ಪಲ್ಪಿ ಬಿರ್ದಾಂಡಿಗೆ ತೋಂ ತಗಿಡ ದಿನ ದೋಂ ತಗಿಡ ದಿನ ದೋಂ ತಗಿಡ ದಿನದ ಗಜಣುತಿ ತಗ ದೋಂ ತಗಿಡ ದಿನ ದೋಂ ತಗಿಡ ದಿನ ದೋಂ ತಗಿಡ ದಿನದ ಗಜಣುದೈ ಧೀಂ ತಗಿಡ ದಿನದ ಗಜಣುತೈ ತಗ ದೋಂ ತಗಿಡ ಜಣುದ ಗಜಣುದೈ ತಗದೀಂ ತಗಿಡ ದಿನದ ಗಜಣುದೈ ದಿನತೈ ದಿನತೈ ತಗತೈ ದಿಮಿತೈ ದಿನತೈ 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 ಆ ಕಂಕರ ಜದಿದರ ಗಜ ಚರ್ಮಾಂಬರ ಗಂಗಾಧರ ಈಶ ಮುಂಡದ ಅಗ್ಗಿನಿ ಲೋಕನು ಕಾಪುನ ದೇವೇರಿ ಸರ್ವೇಶ ಶಂಕರ ಜಜಿದರ ಗಜ ಜನ್ಮಾಂಬರ ಗಂಗಾಧರ ಈಶ ಮುಂಡದ ಗಿಡಿ ಲೋಕನು ಕಾಪುನ ದೇವಿರಿ ಸರ್ವೇಶ ಈಶ ಜಗದೀಶ ಸರ್ವೇಶ ಈಶ ಬಾರಿ ಖುಷಿ ಅಣ್ಣ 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 ಬಾರಿ ಕೊಡ್ಲ ಸಂತೋಷಡು ದಾದ ಪಾತೆರಡು ಗೊತ್ತಾ ಅಂದೆ ಪಾತೆರಡು ಗೊತ್ತಾ ಅಂದ್ರೆ ನಮ್ಮ ಮುಸುಂಟು ಅಲ್ಲೇ ತಪ್ಪಂಡ ಅಯ್ಯೋ ತಪ್ಪಾಪ್ನಿ ಎಂಚಿನಿ ಬಾರಿ ಖುಷಿ ಬಾರಿ ಖುಷಿ ಅಂಡ್ ಯಾನ ನಿಕ್ಲೆಗೆ ಏತ್ ಬಂಡ ನೇನೆ ನಲ್ಪತ್ತೈದು ಐವ ಐವ ಕೊರ್ಪೆ ಮಣ್ಣತೆ ಇತ್ತೆ ತುಳೆ ಇತ್ತೆದ ನಾಟ್ಯಂಕ್ ಬಾರಿ ಖುಷಿ ಅಂಡ್ ಇತ್ತೆ ನನ್ನ ನೆರ್ದು ಬುಕ್ಕದ ಕುಡ ಎಂಕ್ ಖುಷಿ ಅಂಡ ಪಿರ ನಿಕ್ಲೆಗೆ ಪತ್ನಿಯನ್ನು ಕುಡ ಏರಬೆ ಬಾರಿ ಖುಷಿ ನಾಟ್ಯ ಮಾರೆ ಸಂತೋಷ ಸರಿಯದ್ದು ನಾಟ್ಯದ ರೀತಿ ಮೂಳು ಸರಿಯದ್ದು ನಲ್ತಿನ ರೀತಿ ಸರಿಲದ್ದು ರಾಗದ ತಾಳ ನತಿದಿ ಮೂಲು ರಾಗ ಸರಿತಿ ತಾಳ ಸರಿತಿ ಸರಿಯತ್ತು ಜರಿಯಂದೆ ಬೆನ್ನಿನ ಬೆಲ್ದರು ಸರಿಯತ್ತು ನಲ್ತಿನ ರೀತಿ ಯಾನೆ ಆರ್ನ ಕಲೆತ್ತ ಬಾರಿ ಕೊಡ್ಲ ಬಾರಿ ಕರ್ಣ ಎಂಚಿನ ಪಣಪ್ಪ ಬಾರಿ ಬಾರಿ ಖುಷಿ ಆತ ಎಂಕಿ ಕಾಕಲೆ ಕಾಸು ಕಾರ್ ಬತ್ತಾರೆ ಬೆಲ್ಲಿ ಇರ್ನ ಕಾರ್ ಬತ್ತನೆ ಕಲೆತ್ತ ನಿಕಲ್ನ ಕಲೆತ್ತ ಕಾರ್ ಬತ್ತನೆ ಎಂಚಿನ ಕಲೆ ಒಂಜಿ ತೆರಿಯಂದೆ ನಮ್ಮ ಪಾತ್ರ ಲಿಂಬ್ಯ ಇತ್ತೆ ಈ ಖರ್ಚು ಮಲ್ಪ ಕಾರ್ಯಕ್ರಮ ಏತ್ ಜನ ಏತ್ ಜನ ಜನ ಮಾತ ಖುಷಿ ಖುಷಿ ಅಂಡ ಈ ಅವು ಪಂಡತ ಎಂಚಿನ ಬಾರಿ ಬರುವೆ ಬಾರಿ ಬರುವೆ ಅಕ್ಕ ಎಂಚಿನ ಒಂಜಿ ನರ್ತನ ಮಲ್ತಲಿ ಒಂಜಿ ಲಯ ಜ್ಞಾನ ಅಂಡ ಅಂದೆ ಕಿಂಚಿನಕ್ಕೆ ಮತ್ತೆ ಕಾಸು ಕೊರ್ನಲ್ ಬೇಜಾರ್ ಇದ್ದೀನಿ ಅವ ನಿಕ್ಲ್ ನೀ ಬಂಗ ಪುನಂದು ಅವ ಕಾಸು ಕೊರ್ನ ತಪ್ಪು ಮತ್ತೆ ಕ್ರಮ ಪುಗರ್ನ ಕ್ರಮ ಸರಿಯತ್ತೆ ದಯವಂಡ ಒಂಜಿ ಪರಂಪರೆ ಒಂಜಿ ಲಯ ಅಂದುಂಡು And ನಡ್ತಂಡ ಒಂಜಿ ರಡ್ಡ್ ಮೂಜಿ ಪಾತೆ ಮೆಲ್ಲ ಪಾತೆ ಅಕ್ಲೆ ಬೇಜಾರ ಅತ್ ಬೇಜಾರ ಜಾನ ಇತ್ತೆ ಸತೀಶ್ ಕಲಾವಿದರಿಗೆ ಒಟಾರೆ ತಿಕ್ಕನ ನಂಗೆ ಗೊತ್ತುಂಡು ಗಂದು ಒಟಾರೆ ಪನೊಂದು ಮಾಲ್ತು ಪೋಪುನ ಓ ಅಣ್ಣ ಯಾನ್ ನಿಂದೊಂಜಿ ಪನೊಡಕ ನಮ್ಮ ಪನ್ಪುನ ಮಲ್ಲ ವಿಷಯ ಇತ್ತೆ ಆಳು ಆ ಪೊಣ್ಣು ಈತ್ ನಲಿತಿನ ಅಂದ ಆ ಪೊಣ್ಣು ಮಲ್ತಿನ ನಿನ್ನಡ್ದ ಆಯ್ತನ್ನ ಮಲ್ಪೆರೆ ತಿರುವ ಅಂಚ ತ್ಯಾನ್ ಪಣ್ಣ ಈ ಮಲ್ಪೆರೆ ತಿರುವ ಪಣ್ಣ ತುಲ ಈ ಎಡ್ಡಾತನ ಅಂಚೆ 75 ರೂಪಾಯಿ ಎಂತ ಬಕ್ಕ ಅಂದ ಮುಕುಲ್ ಅಂಚನೆ ಬೊಟ್ಟು ನಕಲ ಅಲ್ಪ ಅಲ್ಪ ರಡ್ಡು ಮುಜಿಕ್ ಲಯ ಜ್ಞಾನ ಬಿಡ್ತೇರು ಒಂಜಿ ಸತಿಗಲ್ಲು ಸೇರೊಂದಿಜ್ಜಾಂಡೆ ಸೂತಪುತ್ರ ಸೂತಪುತ್ರ ಆ ಕರ್ಣೇತ ಅಂಚ ಕರುಣಾಕರೆ ಆ ಆ M B A ಸೂತಪುತ್ರೆ ಕರ್ಣೆತ್ತಿ ಕರುಣಾಕರಿ ಕರುಣಾಕರಿ ಈರುಪಣ್ಣ ಮಹಾಭಾರತದ ಕರ್ಣೆತ್ತಾವೆ ಕರುಣಾಕರ ಆ ಮನುಷ್ಯ ಬಟ್ಟಿನ ಮೃದಂಗದ ಬಗ್ಗೆ ವಿಮರ್ಶೆ ಮಾಡ್ತಾರತ ಓಲ್ ಕಲ್ತುನ ಗೊತ್ತುಂಡ ಏತು ಬಂಗ ಬತ್ತದ ಕಲ್ತದೆ ಗೊತ್ತುಂಡ ಆ ಬಾಲೆ ಉಚ್ಚಿಲಡು ಏತು ಬಂಗ ಬೈದೆ ಗೊತ್ತುಂಡ ಆ ಬಾಲೆದ ಮದ್ದಳೆ ತರಿಜ್ಜಿ ಪಂಡರತ ಬಲೆಗೆ ಏತ್ ಆಜಿ ತಿಂಗಳು ನಾಟ್ಯ ಕಲ್ಪದೆ ನೀರು ಕುಲೊಂದು ತರಿಜ್ಜಿ ಬಂಡರತೆ ಈರು ಏತ್ ನಾಟ್ಯ ಮಲ್ದಾರಿ ಅಣ್ಣ ಅಣ್ಣ ಅಂದೆ ಅಣ್ಣ ಕಾರ್ಯಕ್ರಮ ಏರ್ನ ಕಾರ್ಯಕ್ರಮ ಏರ್ನ ಕಾರ್ಯಕ್ರಮ ಏರ್ನ ಇತ್ತೆ ಏರೆಗ್ ಕೊಸಿ ಅವಡೈನೆ ಅಂದ ಬೊಕ್ಕ ನಮಕಂದೆ ಮಲ್ಪವನ ದನಿಕುಲು ಎದುರು ಕುಳ್ಳುದು ತಾಟಿ ಬೊಟ್ಟಿರ್ನ ಆರೆಗ್ ಕೊಸಿ ಅಣ್ಣ ಅಂಡ್ ಪಿರೌಡ್ದು ಪನ್ಪುನ ಏತುಲ ಪನೊಂದು ಪೀರ್ ಮಣಿ ಪಡಿಚಿ ಪೀರ್ ಮಣಿ ಪಡಿಚಿ ಆ ಎಂಚಿನ ಮನಸ್ಸುಗ ಅಂಡ್ ಇತ್ತೆ ಮನಸ್ಸು ಗುಂತಲೆ ಗುಂತಲೆ ಬುಡ್ಲೆ ಅಡಿಗೆ ಪೊಕ್ಕಡೆ ಸಂಭ್ರಮದ ಅಲ್ಪ ಗಲಾಟೆ ಸುರುಕು ಮಕ್ಕಳಿಗೆ ಕಲಾವಿದರ ಉಲಾಯಿಗದಲ್ಲದಿ ಉಲಾಯಿಗದಲ್ಲದಿ ನಿಕ್ಲೆಗ್ ಅಲ್ಪನೆ ಬರ್ತದೆ ನಿಕ್ಲೆ ಕುಳ್ಳದು ನಿಕ್ಲೆ ಬಯಕೆ ಬಳಸಲಕ್ಕ ಬಳಸರಿ ನಿಕ್ಲೆ ಬಯಕೆ ಇರೇ ಬಯಕೆ ಎತ್ತಿ ಅಂಚ ಬಳಸರೆ ಅಲ್ಪ ಬಂತೆ ಜನ ಬಂತಂದೆ ಕಲಾವಿದರು ಬೋಲು ಅತಿಥಿಲದಲ್ಲದಿ ಅಲ್ಪ ಕುಳ್ಳು ಬಂತೇಳು ಅಲ್ಪ ಬಂತೇಳು ಬನ್ಪ್ಯಾನ್ ಬನ್ಪ್ಯಾನ್ ಅವ ಅತ ಆಂಡೆ ಮಲ್ಲಿಗೆ ಮಲ್ಲಿಗೆ ಈ ಪಂಡ ಹಿಂದ ಒಂಜಿ ರಾಗೋಡ್ದೆ ತೊಂಜಿ ರಾಗೋ ಹೋಗ್ತಾರೆ ನಡುಟ್ಟು ಪೋಯಿನ ಗೊತ್ತೇ ಅದು ಒಲ್ಪಾಡ್ದು ಓಡಿಗೆ ಪೋತುಂದು ಹೇಳ್ತಾರೆ ಈ ಆಯ್ತು ಆ ಗುಂಗುಡಿ ಇತ್ತ ಅಂಡ್ ನಲಿಪುಣಗಳ ರಡ್ಡಿಗದು ಅವು ನಿಮ್ಮನ್ನ ದೊಂಡೆಗಿದ್ದಲ್ಲ ತಲ್ಲೆಲ್ಲ ಅಲ್ಪ ಚೀಪೆ ಚೀಪೆ ಲಾಡು ಲಾಡು ಒಂಜಿ ಕಲೆತ್ತ ಬಗ್ಗೆ ಗೊತ್ತಿಜ್ಜನ್ನಕ್ಲೇನ್ ಓ ಅಣ್ಣ ತೂಲೆ ನಮಕ್ ಒರಿ ನೆರ್ಪುನ ಇಪ್ಪುವೆ ನಮ್ಮ ನಿಕ್ಲನ ಬುಕ್ಕದ ನಾಟ್ಯ ಆ ನಾಟ್ಯ ನಿಕ್ಲ ನೆರ್ದು ಬೋರ್ ಮಾಡ್ಪ್ಲೆ ಎಂಕ್ ಗಾಡಿ ಪೋನ ಮೀನಿ ತಿಕ್ಕಿ ಅಡಿಕ್ ಬಾಡ ಅಯ್ಯೋ ಈರ್ನ ಅಡಿಕ್ ಬಾರ್ದು ಈರ್ನ ಗಾಡಿ ಮಗರು ನಾ ಜನಕ್ಕೆ ಅಡಿಕ್ ಬುರ್ದು ಅಭ್ಯಾಸ ಉಂಟು ಒಟ್ಟಾರೆ ಸುಖ ಸುಖ ಒತ್ತಿ ಎಂಕ್ ತರೆ ಚಾಪ್ ನೀನು ಎಂಕೊಂಡ ಈ ಒರಿ ಜೋರು ಪಾತ್ರ ಮತ್ತೆ ಎಂಕ ಕೇಂದ್ರ ಎಂಕ ಪೋಟಿಗೆಂದತ್ತೆ ಬುಕ್ಕ ಗಲಾಟೆ ಮಲ್ಪುಣಗ ಮತ್ತೆ ಎಂಕೊಂದು ನಮೂನೆ ಹಾಪುಣು ನನ್ನ ತಾಯಿ ಆ ಎಂಚ ಮಲ್ಪಗೆ ಗುಣಕರನಲ್ಪ ಕಾರ್ಯಕ್ರಮದಲ್ಪ ಗಲಾಟೆ ಅನಿಗೆ ಐತೆ ಅಂದಿ ಅಂದ್ ಬೇಜಾರ್ಲ ಆಪುಂಡಿ ಬುಕ್ಕ ಕರ್ಣನ್ ಬುಡಿಯರಪ್ಪ ನಾಯಲ್ಲ ನಮ್ಮ ಜನತ ನನ್ನತ್ತೆ ಬುಕ್ಕ ಮುಕ್ಕುಲು ಕಲಾವಿದಿರತ್ತೆ ಎಂಕ ಸತ್ಯ ದೇವರ ಮೇಲೆ ಅಂತ ಭಾರಿ ಖುಷಿ ನನ್ನ ಏರಿ ಎಂಚಿನಲ್ಲ ಪಾನ ಎಂಕ ಸಂತೋಷ ಎನ್ನತ್ತೆ ನನ್ನತ್ತೆ ನೂದನೆ ಸಂಭ್ರಮಗು ಆ ನೂದನೆ ವರ್ಷ ಸಂಭ್ರಮಗಳು ಮುಕ್ಕುಲನೆ ನಾಟ್ಯ ಬುಕ್ಕ 105ನೇ ವರ್ಷ ದೆಕ್ಲ ಮುಕ್ಕುಲ್ ನಾಟ್ಯ ಯಾನುಳ್ಳೆ ನಿಗಂಟಿ ಪಾಪಿ ಚಿರಾಯು ಅಯ್ಯೋ ಬಗೆತ್ತ ಚೀಪೆ ಮಲ್ದಾರಿ ಅವು ಇಟ್ಟು ಮಲ್ತೀನಿ ಚೀಪೇಡಿ ಚೀಪೇಡಿ ಮಲ್ದಿನ ಐಟ್ಲೊಂಜಿ ಆ ಪರ್ಂದದ ಒಂಜಿ ಒಂದು ಮಲ್ದಿ ಇತ್ತರ್ದ ಗಟ್ಟಿ ಗಟ್ಟಿ ಪರ್ಂದಡಿ ಮಲ್ತೀನಿ ಬಾರ್ಲ ಹಾಕಿ ಬಾರಿ ಇಷ್ಟ ಇಷ್ಟ ಅವು ದಾದ ಗೊತ್ತಿಲ್ಲ ಐನ ಬಗೆತ್ತ ಉಪ್ಪಾಡು ಅವನ್ನ 5ನೇ ವರ್ಷದ ಅಂಚ ಐನ ಬಗೆತ್ತ ಉಪ್ಪಾಡು ಐವನೇ ಮಲ್ದೋಡು ಐವನೇ ಉಪ್ಪಾಡೆ ಐವ ಮಲ್ತಿನ ಬೊಕ್ಕ ಬಾಕಿಗೆ ಜಾಗ ಬುಡ್ಚ ಅಂಚ ನಿಕ್ಲೆ ನಿಕ್ಲೆ ಗಮ್ಮತ್ತ ಇಜಾ ನಿಕ್ಲೆ ಗಮ್ಮತ್ತ ಆಂಡತಾ ಸ್ವಯಂ ಸೇವಕರು ಪೂರ ಅಲ್ಪ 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 ಪೂರ ಕೊಣತು ಕೊರ್ಪುನು ಬಲಸುನ ಅಯ್ಯೋ ದೇವರೇ ರುಚಿ ಮತ್ತೆ ಎಂಚ ಅಯ್ಯೋ ಏರ್ ಅಡಿಗೆದ ಭಟ್ರಿ ಏರಿ ಅಡಿಗೆದ ಅವನು ನಮ್ಮ ಅಲ್ಪದ ಅದೇ ಕೋಡ ಬತಾವ ದತ್ತಿ ಅಂಚ ಅಂಚಿನ ಮಾತ ಮಾತೆಲ್ಲ ಒಟ್ಟು ಮಲ್ದೆ ಎಡೆಡ್ಡೆ ಊರ್ದಕ್ಲೆ ನನಗೆ ಇಸೆ ಗೊತ್ತು ನನ್ನ ಒರಿ ಒಣಸು ಮಲ್ಪಾಡಿ ಎಂಚಿನೆಲ್ಲ ಮಲ್ಪಾಡಿ ಸಂತೋಷ ಒಯ್ಟು ಬನ್ನಿ ತಿನ್ನಾಗ ಸಂತೋಷ ಅತ್ತು ಆ ಉಂಡುದು ಮಾತ ಪೋನಾಗ ಭಾರಿ ಎಡ್ಡೆ ಆತು ನನ್ನ ಅಡಿಗೆ ಅನ್ಬಂಡ ಐತ ಸಂತೋಷ ಬೇತೇನಿ ಅಂಚ ಅದು ಅವು ಭಾರಿ ದಾದಾ ತೀರ್ಥ ಒಂಚು ಪೋಯರುಂಡ ಇಜ್ಜಿ ಇಜ್ಜತೆ ನಾಟ್ಯ ಕುಡಂಜಿ ವಿಶ್ರಾಂತಿ ಉಂಡ ಇಜ್ಜತ ವಿಶ್ರಾಂತಿ ಬೋಡ ವಿಶ್ರಾಂತಿ ಬರ್ಚಿ ಸುರುವ ಸುರುವತ ನಾಟ್ಯ ಸುರು ಅನ್ಪಗ ಆಂಡತ ಆವು ಅಪಗ ಕೊರ್ಲೆ ಎಂಬಿ ಓಡಿ ಪೋಯಿ ಇಂದು ಕಾಲಿ ಒಂಜಿ ಖರ್ಚು ಮಲ್ತನೆ ಅಲ್ಲ ಸಮಾಧಾನ ಉಂಡನ ಕರ್ನ ಒಣಸುಂಜಿನ ಒಣಸಂಡು ಜನ ಬತ್ತನ ಮಹಾಭಾರತ ಚೀಪೆತ್ತೆ ಅಂಚತ ಅಂದು ಬೀಜದ ಉಂಡು ಐನು ಈ ಅಂದು ತುಂಡು ಮಲ್ತು ಮಾಡಿ ಇಡೀ ಬಾಡ್ರ ಆಪಜ ಮಾರೆ ಆಂಡ ಆಂಡ ಬೀಜ ತುಂಡು ಮಲ್ತನಿಗೆ ಅವು ಬೆಚ್ಚಾತನೆ ನನ್ನವರ ಮಲ್ಪುನಾಗ ಇರೆಗೆಲ್ಲ ಒಂಜಿ ಉಲೈಲೆಪ್ಪರುಂಡತೆ ಆನಿ ಬೀಜನು ಇಡೀ ದೀಕ ಆ ಒಂಜಿ ಒಂದು ರಸಾಯನ ಮಲ್ತೇನೆ ಐಟ ಪರ್ನನು ಅವು ತುಂಡು ಮಲ್ತು ಉಂಟು ಐನು ಗುದ್ದುದು ಆಡ್ಲೆಕ ಮಾಡ್ತೇವೆ ಅಂಚ ಮಲ್ತು ಎಂಚೆ ಪೊಕ್ಕಡೆ ಜಿಲ್ಲಿ ಈರ ಮಣಿ ಇತ್ತ ಖರ್ಚು ಮಲ್ಪೋಣ ಈ ನಮ್ಮ ಮಲ್ಪುನ ಎನ್ನ ಐವನೇ ವರ್ಷದ ಒಂಜಿ ಒಣಸತ್ತ ಅವೇ ಬಣ್ಣ ಎಂಚು ಸಾವ್ದ ಒಣಸಿ ಈರ ಮಣಿಪದ ಅತ್ತೊಂಜಿ ಮಲ್ಪುನಾಗ ಎಂಕ್ ಬೋಡ ಇಂದು ದುಂಬೋರಿ ಮೂಸೆ ಅನ್ಪುನೈ ಪುದರ್ ಭಾಗ ಪೆರೆ ಬಿದಾಡ್ದು ಖರ್ಚು ಮಲ್ತೆಗೆ ಕೋಟಿ ಗಟ್ಲೆ ಕಡೇಕ್ ಮಾತ ಆಂಡ್ ಮಾತ ಆಯಿನ ಹಿಡಿದು ಬುಕ್ಕ ಉಂಡುದು ಪೋಣ ಖರ್ಚು ಕಂಡಾಟೆ ಮಲ್ತದೆ ಮೂಸೆ ಅಂದಿತ್ತಿನ ಪುದಾರ್ನ ಪಕ್ಕತ್ತದ ಬೇತೆಂಜಿನ ಎಡ್ಡೆ ಪುದಾರ್ ದೀತಿ ಮಾತ ಉಂಡುದು ಪೋಣಗ ಮಾತೆರ್ಲ ಹೊಸ ಪುದಾರ್ನ ಬಣ್ಣ ಪೋಯಿರು ಕಡೇಕ್ ಒಂಜಿ ಅಜ್ಜಿಯರ್ ಬತ್ಪಂಡಿರಿಗೆ ನಾ ಬಂಡೆಲ ಮೂಸೆ ಅಂದ್ ಬೋಡ ಆತ ಖರ್ಚು ಮಲ್ತನ ಮೂಸೆ ಆಯ್ಲ ನೀರಂಜಿ ಬೇಲೆ ಮಲ್ತೋಡು ಇಂಚಿನ ಪೂರ ಲೆಪ್ಪುನಗ ಒಂಜಿ ಕಜಿಪು ಗೊಂಚೂರು ವಿಸಾಲ ಪಾರ್ದು ದೀವೋಡು ನಿಕ್ಲೆ ಬಲಸುನಗ ವಿಸ ಪಾರ್ದೆ ಬಲಸು ಅಂದು ಒಳ್ಳೆ ತತ್ತದ ನಿಕ್ಲೆ ಊರು ನಾವು ಅಂಚ ಅಮ್ಮತ್ತು ನಾಯ್ತಿ ಅತ್ತಿಯನ್ನ ಇತ್ತ ಎಂಕ್ ಬೇಜಾರೇನು ಒಳತ್ತು ಈತು ಉಂಡುದಾಯಿ ಎನ್ನ ಸುವರ್ಣ ಸಂಭ್ರಮದ ಒಣಸು ನಿನ್ನೆ ಸಾವುದ ಒಣಸ ಮತ್ತೆ ಸಯ್ಯಡ್ ಅವು ಅವು ಪಾತಿರ್ತ ಸುಖದ್ದಿ ಆಂಡ್ ಸುಖ ನನಗೆ ನಾಟ್ಯ ನೀವು ಕರ್ಣೆ ಕರ್ಣೆ ಉಂತುನ ಏನಾತ್ ಪೋಪುನ ಅತ ನಾಟ್ಯ ಒಂದು ಬಯ್ಯ ಬಯ್ಯ ಉಪಾರ ಬರುಂಡ ಉಂಡು ಅವಿನಲ್ಲ ಒಂಜಿ ಎಂಚ ಮಲ್ಪೇರು ಐನ್ ಬಗೆತ್ತ ಪೋಡಿ ಆ ಪೋಡಿ ಐನ್ ಬಗೆತ್ತ ಜುಗುಜೆದ ಬೊಕ್ಕ ಪೋಡಿದ ಹೆಚ್ಚಿನ ಪಾತಿರ ಸಾಯ ಮಾತೆಗ್ ಅಂದಂದು ಪನ್ಪಿ ಅಂದಾಜೆ ಆಪುಂಡು ಅಂದ್ ಮಂಡೆ ಗೊತ್ತಾಯ್ತು ಬಾರದಾಯ್ದ ಪೋಡಿಂಡ ಬಾರದಾಯ್ದ ಉಂಡು ಬಾರದಾಯ್ದ ಪೋಡಿ ಒಲ್ಲ ನಿಕ್ಕಿ ಇನ್ನಿ ತಿಕ್ಕುಜಿನ ಎಲ್ಲ ನಾನು ಬಾರದಾಯಿ ಕೊರ್ಪೆ ನಿಕ್ಕಿ ಎನ್ನಲೆ ಕೊಡು ನಿನ್ನ ಸಾವುದಾಗಿ ಮಲ್ಲೆ ಉಂಡತ್ತ ಎನ್ನ ಸಾವುದಾನ ಉಂಡತ್ತ ಆಜನ ನಿಜವಾದ ನಾಟ್ಯ ತೂವರ ಉಂತುನ ತಾಜನ ಪೋಡಿ ಒಂಚೂರು ಕಟ್ಟದ ಬಚ್ಚಿ ಬಚ್ಚಿ ಕೆರಂಗದ ಪೋಡಿಂಡ ಕೆರಂಗದ ಕೆರಂಗದ ಉಂಡು ಉಂಡು ಕುಂಬಳದುಂಡು ಅವು ಓಡು ಓಡಿ ಸುರು ಮಲ್ಪಲೆ ತುಕ ತುಕ ಸುರು ಮಲ್ಪೆ ಆಗದ್ದು ಒಂದು ಹೆಜ್ಜೆಗಾರಿಕೆಯು ಈಗ ಬರಬಾರದು ಈಗ ಬೇರೆ ಕಾರ್ಯಕ್ರಮ ಇಷ್ಟೇ ಅವು ಇಷ್ಟೇ ಅವು ಎಡ್ಡೆ ಇದ್ದ ತೊಲೆ ಅರೆಗೆ ಎಕಡೆ ಮಲ್ಲ ಒಂಜಿ ಆಗದ್ದು ಹೆಜ್ಜೆಗಾರಿಕೆ ಒಂದು ಬರಬಾರ್ದು ಮುದ್ರೆ ಕೂಡ ಹಾಗೆ ಆಗದ್ದು ಬರಬಾರ್ದು ಅದೇ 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 ಸುರುತ ಪೂಜೆ ಇರೆಗಲ್ದೆ ತೆರಿ ಪಾಯರೆ ಸರ್ವಲಾಯಿರಲ್ದೆ ಮೇರೆ ಪಾಯರೆ ಸುರು ಪೂಜೆ ಇರಿಗಲ್ದೆ ತೆರಿ ಪಾಯರು ಸುರು ಪೂಜೆ ಇರಿಗಲ್ದೆ ತೆರಿ ಪಾಯರೆ ಸರ್ವಲೈರಿಲ್ದು ಮೇರೆ ಪಾಯರೆ ಸರ್ವಲೈರಿಲ್ದು ಮೇರೆ ಪಾಯರೆ ಮೇರೆ ಪಾಯರೆ ತೆರಿ ಪಾಯರೆ ಆ ಆ ಸುರು ಪೂಜೆ ಇರಿಗಲ್ದು ತೆರಿ ಪಾಯರು ಸುರು ಪೂಜೆ ಇರಿಗಲ್ದು ತೆರಿಪಾಯರು ತೆರಿಪಾಯರು சருவொலையிருந்து மேரே பாயரு சருவொலையிருந்து மேரே பாயரு ஆ ಗಣಪ ಬಿಜ್ಜೆಗೆ ಬೊಳ್ಪಾಯರು ಸಿರಿ ಗಣಪ ಸಿರಿ ಗಣಪ ಸಿರಿ ಗಣಪ ಬಿಜ್ಜೆಗೆ ಬೊಳ್ಪಾಯರು ಸಿರಿ ಗಣಪ ಬಿಜ್ಜೆಗೆ ಬೊಳ್ಪಾಯರು ವರ ಕೊರ್ದು ಮಲ್ದಿಲೆ ತರೆ ಕಾತರು ವರ ಕೊರ್ದು மல்திலே தரை காத்தரு கணப்ப பொழ்பாயரு மல்திலே தரை காத்தரு ஆ தெரிபாயரு சருவொலையிருந்து மெரபாயரு சிறி கணப்ப பிச்சுக்கு பொழ்பாயரு வர கொர்த்து மல்திலே தரை காத்தரு கணபா ಬಾರಿ ಗಟ್ಟಿ ಇಂದು ಎಕ್ಕಡ್ದಿರ್ತಿಲ್ಲ ಬಾರಿ ಬರಲಾತು ಬಾರಿ ಬರಲದ ಇತ್ತೆ ನಿಕ್ಲಗಿತ್ತೆ ರಾತ್ರಿ ಬೇತಂತ ಕಾರ್ಯಕ್ರಮ ರಾತ್ರಿ ಕಾರ್ಯಕ್ರಮ ಉಂಡತ್ತು ಇದ್ದಿನ ಮುಲ್ಪಣ್ಣಿತ್ತೆ ಬೋಡನ ಅಣ್ಣ ಇದೆಲ್ಲ ಬಾರಿ ಬರಲದ ನಾಟ್ಯ ಎಂಚಿನ ಮಾರೆ ಐಗೊಂಜಿ ಪರಂಪರೆ ಒಂಜಿ ಕ್ರಮ ನಿಜ ಇತ್ತೆ ಈಶ್ವರ್ಯ ದುಂಬ ಗಣಪತಿ ದುಂಬ ನಮ್ಮೊಂಜಿ ಒಯ್ಕಾಲ ಒಂಜಿ ಕಾರ್ಯಕ್ರಮ ಸ್ತುತಿ ಮಲ್ಪಣ ಕ್ರಮ ಎಂಚ ಈಶ್ವರ್ಯ ಏರ್ನಿ ನಮ್ಮ ಈಶ್ವರಿ ಗಣಪತಿ ದುಂಬು ಗಣಪತಿ ದುಂಬು ಇತ್ತೆ ಸ್ವಸ್ತಿಕ ದೀಪುಲ್ಲ ಗಣಪತಿ ನಮ್ಮೊಂಜಿ ಇತ್ತೆ ಆಟ ಶುರು ಮಲ್ಪುಳ್ಳದ ಗಜಮುಖದ ಬಗ್ಗೆ ಮನ್ಪಿನಿ ಮತ್ತೆ ಮೂರನೇ ಆಟ ಆಡ್ತು ಈಶ್ವರಿ ದುಂಬುತ್ತಿನ ಗಣಪತಿ ಪಿರ ಹೋಗ್ತೀನಿ ಅವು ಏಸೋಡು ಪಿರ ಅಂಚ ಅತ್ತು ಮಾರೆ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುನಾಗ ಓ ಒಂದುತ್ತೆ ಮೊದಲ ಪೂಜಿತ ಮೊದಲ ಪೂಜಿತ ಸುರುತ್ತ ಪೂಜೆ ಅಂದ್ ಗೊಂಬವ ಅಂಚತ್ತುಲ ಇತ್ತೆ ಕಾಂಡೆ ಶುರು ಆತನು ನಮ್ಮ ಮಧ್ಯಾಹ್ನ ಒಣಸ ಅದಿತ್ತೆ ರಡ್ನೆ ಕಾರ್ಯಕ್ರಮ ನಿಜವಾದ ಕಾಂಡೆ ಮಲ್ಪೊಡಿತ್ತು ಗಣಪತಿನ ಈಶ್ವರನ ಇತ್ತೆ ಗಣಹೋಮ ಅಂದೈತೆ ನಮ್ಮ ಆಟೋಡ್ಲ ಪೂಜೆ ಪುರ ಪೂಜಾ ಗಜಮುಖದ ಪೂಜಾ ಆಂಡಲ ರಂಗಸ್ಥಳಪತಿ ಗಣಪತಿನ ಸ್ತುತಿ ಮಲ್ಪುಂದೆ ಅಣ್ಣ ಕ್ರಮ ಪರಂಪರೆ ಈರ್ನಾಥ ಮಲ್ಲ ಅಂದತ್ತು ಇಂದು ಕಾರ್ಯಕ್ರಮ ಏಪ ಶುರುವಾತುಂಡು ಒಂದು ಕಾರ್ಯಕ್ರಮ ನಾಟ್ಯ ಕಾರ್ಯಕ್ರಮ ಅಂಡತಿ ಏಪ ಶುರುವಾತ ಕಾಂಡೆ ಶುರುವಾತುಂಡು ಅಂದ ಎಕಡೋರು ಆತನತ್ತ ಹಾಯ್ ಬೊಕ್ಕ ಕುಡ ಕುಡ ಗಣಪತಿನ ಪೂಜೆ ಅಲ್ಪರಂಡ ಆಯ್ತು ಇತ್ತೆ ಗಣಪತಿ ಸುರುಕು ಗಣಪತಿನ ನೃತ್ಯ ಮಲ್ಪೋಡು ಅಂದ ಸ್ವಾಮಿ ಐದು ಬುಕ್ಕ ಗಂಗಾಧರ ಬುಕ್ಕ ಅವು ಕಾರ್ಯಕ್ರಮ ಅಲ್ಲ ಇವ್ರೆ ಕಾರ್ಯ ನನಗೆ ಗುರುಗಳು ಹೇಳಿದ್ದು ಹಾಗೆ ನಾಟ್ಯ ಬರಲ್ಲ ನಾಟ್ಯ ಅಲ್ಲ ಅದು ಗಣಪತಿನ ನಾಟ್ಯ ಉಂಟದ ಅವು ಆ ಬಂಜಿ ಮಲ್ಲೆ ಬತ್ತನ ಮತ್ತೆ ಅಭಿನಯ ಉಂಟು ಬಂಜಿ ಎಲ್ಲ ಇಲ್ಲಿ ಅಂತ ತಾವು ಅಭಿನಯ ಕೈ ಮಾಡಿಲ್ಲ ಇವ್ರೆ ಕೈ ಮಾಡ್ಲಿಕ್ಕಿಲ್ಲ. ಕೈ ಮಾಡ್ತಂದ್ರೆ ದಾನ್ಯಾವು ದಾನ್ಯಾವು. ನಾನು ನೋಡಿ ಕಾರ್ಯಕ್ರಮದ ಬಗ್ಗೆ ಪೊಕ್ಕಡೆ ಪೊಕ್ಕಡೆ ಸರಿ ತಪ್ಪುತ್ತಿದ್ದು ಒಂದೇ ಬೆಟ್ಟು ಬಾಯಿಗೆ ಬತ್ತಿನ ಬಗಳುವ ಬಾಯಿಗೆ ಬತ್ತಿನ ಬಗಳುವ ಬಾಯಿಗೆ ಬತ್ತಿನ ಬಗುಳುವ ನಾಯಿ ಬಾಯಿ ನಾಯಿ ಪ್ರಾಸ ಮಾತ್ರೆ ಉಂಟು ಮಾತ್ರೆ ಬೋಡಿ ಮಾತ್ರೆ ಮಾಡಿ ಬಲೆ ಎದುರು ಬಲೆ ಬಾಯಿಗೆ ಬತ್ತಿನ ಬಗಳುವ ಕಾಯಲು ದಕ್ಕುವೆಯೋ ಕಾಯಗು ದಕ್ಕುವೆಯೋ. ಏರು ರಸ ವೀರ ರಸ ತಂಜಿ ಭಾವನೆ ನೆಂಜಿ ಐಗ ನಿಂಜ ಇಂಜ ಇಂಜ ಕೂಡ ಯಬ್ಬು ಅವ ವೀರ ರಸ ಐತಂಜಿ ಕ್ರಮ ಇಂಚಿ ಏರ್ ಏರ್ ಏರ್ನೇನ್ ತೂತ ಏರ್ನೇನ್ ತೂತ ಅವ ಕುಟ್ಟೆ ಪಣ್ಣಿ ವಾ ಬಣ್ಣದ ಕುಟ್ಟೆ ಪಣ್ಣಿ ಒಲ್ಪದಾರ ಆರ ಪುದಾರ್ ಎಂಚ ಸರಿ ಪುದಾರ್ ಬಣ ಆರ ಸರಿ ಸರಿ ಪುದಾರ್ ಬಣ ಅರ್ಧಂಬರ್ಧ ಕಲ್ತೊಂದು ಬಾತದ ಮೂಲು ವಿಮರ್ಶೆ ಮಲ್ಪುನ ಮಾರಿಲೆ ಈ ಸುರುಕು ಪಾತೆರ್ನಾಗ ಶ್ರುತಿಟ್ಟು ಪಾತೆರ್ಯ ಸುರುಕು ಅವೇ ನಿಕ್ಕ ತೀರುಜಿ ಮಾರ ಸರಿಗಾಟಿ ತಾಳ ತಾಳ ಪಾಡು ಪಾಡು ತಾಳ ಪಾಡು ಪಾಡು ತಾಳ ಪಾಡು ಏಕ ತಾಳ ಪಾಡು ಏನ್ ಭಜನೆ ಬೋಪುಣೆ ಅಪರೂಪ ಭಜನೆಗೆ ಬೊಕ್ಕ ನಿಕ್ಕ ವಿಮರ್ಶೆ ಮಲ್ಪುನ ಬೇಲೆದಾಯಕ ಲಯ ಜ್ಞಾನ ಬೂಡು ಈ ಪಾಡಿಯ ಏಕತಾಳ ಪಾಡು ಏಕತಾಳ ಪಾಡು ಚೌತಾಳ ಪಾಡು ಚೌತಾಳ ಪಾಡು ಚೌತಾಳ ಪಾಡು ಪಾಡು ಚೌತಾಳ ಪಾಡು ಕೆರ್ವೇಣಿ ನಾನು ತ್ವರಿತ ಜಂಪೆ ಪಾಡು ಅವ ಮಾತ ಗೊತ್ತಿತ್ತು ಆಟ ಏನ್ ಖಾಲಿ ವಿಮರ್ಶೆ ಮಾತ್ರ ವಿಮರ್ಶೆ ಈ ಮಲ್ಪುನ ಒಂಜಿ ವಿಮರ್ಶೆಡ್ ಆಯ್ ಮಲ್ತನ ಆಯನ ಆತು ವರ್ಷದ ಅನುಭವ ಪುಕ್ಕಡೇನೆ ಅಂದೆ ಭಾಷೆ ಕೆಟ್ಟನ ಆ ಪೊಣ್ಣು ಆ ನಾಟ್ಯನ ಕಲ್ಪರೆ ಏತು ಸಮಯ ಭಂಗ ಬೈದ ಗೊತ್ತುಂಡ ಕಲ್ಪಾರೆ ಯಾನಿ ಏತು ಭಂಗ ಬೈದೆ ಗೊತ್ತುಂಡ ಬೊಟ್ಟು ನಕುಲು ಆತು ವರ್ಷ ಬೊಟ್ಟು ಏತು ಭಂಗ ಬೈದೇರು ಗೊತ್ತುಂಡ ಪನ್ಪುನಾರ ಪದಪನಿಯರ ಆರಿ ಏತು ರಾಗಜ್ಞಾನ ನಾರ್ದ ಆ ಐನು ತಾಯರವರ ಆರಿಯತ್ತು ವರ್ಷದ ತೊಂದರೆ ಗೊತ್ತುಂಡ ನಿಖಲು ಮೂಲು ಬತ್ತದ ಒಂಜಿಗಲಿಗೆ ತುಯ್ಯಾರ ಅವಳ ಕಾರ್ಯಕ್ರಮ ಪೂರ ತುಯ್ಯಾನ ಮಾರೆ ನಡು ನಡುಟು ಮರ್ಲಿರ್ಲೆಕ ಬೂರೊಂದು ಪುರೆಲೊಂದು ನಿಖಲೆಗೆ ಇಲ್ಲಲ್ಲಿ ಜಾಗೆ ಜನ್ನಕ್ಕೆ ಬುಡೆದ್ದಿನ ಮಂಡೆ ಹೆಚ್ಚಾಡು ಮೂಲು ಕಾರ್ಯಕ್ರಮದ ಅಲ್ಪ ಬತ್ತ ಎದೂರು ಬತ್ತದ ಮಾಟಗಳೇ ಪರತ್ತ ಕಣ್ಣುಗೂರೊಂದು ಬೊಕ ಹಿಡಿದು ಮಿತ್ತದ ಮಾಟ ಬೋಡೆ ಕಾರ್ಯಕ್ರಮವು ಅಂದೆ ಭಾರಿ ಕುಡ ವಿಮರ್ಶೆ ನಿಖಲು ನಿರ್ಲೆಕೊಂಡು ನೋಡಿ ನಮಗೆ ಹಾಗೆಲ್ಲ ಬೈಲಿಕ್ಕಿಲ್ಲ ಅವರೇ. ನಾವು ಪ್ರಾಮಾಣಿಕವಾಗಿ ಒಂದು ಕಲೆಯನ್ನು ಉಳಿಸುವ ನಿಟ್ಟಿನಲ್ಲಿ ನಮ್ಮ ಪ್ರಯತ್ನ. ನಿಖಲು ಕಲೆನು ಒಲಿಪವರ್ ಚಮ್ಮ ಕಲೆ ದುಂಬುಲ ಇತ್ತಂಡು ಇತ್ತೆಲ್ಲ ಉಂಡು ಎಲ್ಲ ಈ ಸೈತಿ ಬೊಕ್ಕ ಈ ಸೈತಿ ಬೊಕ್ಕಲ್ಲ ಒರಿ ಉಂಡು ಕಲೆನಿ ಏರ್ಲ ಒರಿಪ ಅವರು ಏತ್ ಕಲಾವಿದರು ಸಾಂಕದ ಈತನಟ ಯಾನೆ ಎಂಕ ಕಲಾವಿದರು ಆನ ಕಲಾವಿದರು ನಿಲ್ಲಡೆ ಒಬ್ಬ ಕಲಾವಿದರು ಎಂತ ಕಲಾವಿದರು ಲಕ್ಷ ಖರ್ಚು ಮಾಡ್ತಿತ್ತು ಎನ್ನ ಎನ್ನ ಸಾವಿರ ತಂದೆ ಅವು ಆಡಿ. ಕೈ ಎಂಚಾಡಿ ಪತಿ ಎಂಜಿನ ಎಣ್ಣ ಎಣ್ಣ ಸಾವು ವಿಮರ್ಶೆ ಅಕಲಲ್ಪ ಆತ ಪೊರ್ಲು ನಾಟ್ಯ ಮಲ್ಪುನಾಗ ಈ ಅಲ್ಪ ಕಣ್ಣು ತುಂಬ್ಕೊಂಡಿತ್ತ ಮೂಂಕು ಮುಟ್ಟ ತಿಂದದ್ದು ಧರ್ಮ ತಿಕ್ಕನ ಪಾಯಸ ತಿಂದದ್ದು ನಿಕ್ಕ ಅಕಾಲದ್ದಿ ಈ ಒಲ್ಪಲ ಬೋದ ಅಟಿಲ್ದ ಕೋಣದಲ್ಪ ಸೈತೊಂದು ಪುನು ಬತ್ತದ ನಿನ್ನ ವಿಮರ್ಶೆ ಕೆಟ್ಟಂಡೆ ಮಗ್ಗ ನಿನ್ನ ಕಾರ್ಯಕ್ರಮ ಮಲ್ಪಾವನ ಸಂಘಟಕೇರು ಪಾತೇರ್ಜೇರು ಕಲಾವಿದರ್ ನಕಲು ಮಣಿಪಂದ ಗುಲ್ಲಿಯರ್ನ ಮಾತೆರ್ಲ ಕುಲೊಂದು ಬರೆ ಪುಣ್ಯತ್ತ ಯಾನ ಮುಕ್ಕುಲ್ಡದ ಆಯ್ತ ಮಂತೆ ಗೊತ್ತುಂಡ ಯಾನ ಕಾರ್ಯಕ್ರಮ ಇನ್ನಿತ್ತ ಮಲ್ಪವನಯ್ ಯಾನ ದಾದ ಮಂತೆ ಕೇನಿ ನಿಕ್ಕಲು ಜನಕ್ಕುಲೆಗೆ ಸಂತೋಷ ಅವಡು ದಾಲ ಅಸಂಬದ್ಧ ಬರಿಯರ ಬಲ್ಲಿ ಕ್ರಮೊಟ್ಟು ಇಪ್ಪೋಡು ಪೊರ್ಲಾವಡು ಬಂತೆ ಐತ ಉಲ ಉಲಾಯಿಡು ನಿನ್ನ ಮಾತೆಕ್ಲ ಎಂಕ್ ಬೆಚ್ಚಾಯ್ನ ಒತ್ತು ಯಾನ್ ಎಕಡೆ ಪೂರೋಡು ನಿಕ್ಕಿಂದ ಲೆಕ್ಕ ವಾಡ್ದಿತ್ತೆ ಯಾನ್ ಧನ್ಯಾದ ನೋಪೇರ ಆಪುಜಿಂದ ಕಾತಿನ ಹಾಕಲು ನೋತುರಾಡೆ ಮುಟ್ಟ ಅತ್ತು ಮಾರೆ ಎನ್ನ ಇವನೇ ವರ್ಷದ ಒಂಜಿ ಸುವರ್ಣ ಸಂಭ್ರಮ ಈತೊಂಜಿ ಗೌಜಿಡ್ ಒಂಜಿ ನಾಲ್ ಜನಕ್ಕೆ ಒಣಸು ಕೊರ್ಕಂದ್ ಎಂಕದೆಲ್ಲ ಲಾಭ ಉಂಡೆ ಆಯ್ತು ಯಾನ್ ಮಲ್ತಿನ ಬತ್ತದಿ ಉಂಡುದು ಪೋನಕ ಸಾವ್ದು ಅನಸುಂದು ಪಂಡ ಏರೇಗು ಅಟಿಲ್ ದಾಖಲೆ ಕಟಿಲ್ ದಾಖಲೆ ಏರ್ ನಿನ್ನ ಕುಟುಂಬ ಎಂಚಿನ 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 ಸರಿದ್ಯಾ ಸುರುಟಿಯರ್ ಬರೋಡು ಏರು ಸುರುಟಿಯರ್ ಬರೋಡು ಏರ್ ಬರೋಡು ಸುರುಟು ನನ್ನ ಮಗ ಒಲ್ಪಾಂಡಲ ಕಾರ್ಯಕ್ರಮದಲ್ಪ ನಿನ್ನ ವಿಮರ್ಶೆ ನಿನ್ನ ತೋಜಿ ಮರಲೇರೆಗೆ ಬರೋ ಯಾನ ವಿಮರ್ಶೆ ತಪ್ಪೊಂದು ಪನ್ಪುಜಿ ಮಲ್ಪ ನಿಜವಾದ ಬದಲಾವಣೆ ಆವಡಾಯಿನ ಓಲ ಇತ್ತಂದ ಒಂಜಿ 10 ಜನಕ್ಕೆ ಒಂಜಿ ಒಮ್ಮತ ಇತ್ತನ ವಿಷಯ ಅಂದ ಪನ್ಪುಣ ನಮೂನೆಡ್ ಪನ್ಪುಣಂದ ಐನು ವಿಮರ್ಶೆ ಅಂದ ಪನ್ಪೇರು ಒರಿಯನೇ ಒಂಜಿ ಕಾರ್ಯಕ್ರಮನೇ ನೋಟದೀದು ಐತನೇ ಹಾಲ್ ಮಲ್ಪೋಡುಂದು ಐತೇನೆ 325 ದಿನಲ ಕುಲೊಂದು ಬರೆಪುಣುಂಡತ್ತ ಅವು ಕಾರ್ಯಕ್ರಮ ಉಂಟ ಓಡುಂದು ನಿಕ್ ಒರಿಯಾಗ ಬೊಡ್ಚಿಂದಾಂಡ ಅದೇಗೆ ಇಂಚ ಗೋಡೆ ಕೈಗೊರ್ಪುನ ಜಪ್ಪುಣ ಕಂಕಣೆ ದಾಲ ದಾಲ ಬಂಗೊಂಡ ಗೊತ್ತಾಣ ನಿಕ್ ನಿಕ್ ತುಯ್ಯೆ ತುಯ್ಯರೆ ಆಪುಜಿನ ನಿಂಡ ನಿಂಡ ಅವಳು ಕುಲೋನು ದುಂಚ ಒತ್ತುನ ಪೂಜ ಆಯ್ತು ಅಜಿಪ್ಪತ್ತೊಂಜಿನೇ ದಾಯತು ಓಡು ಅಜಿಪ್ಪತ್ತ ರಡ್ಡು ಮಲ್ಪು ಅಜಿಪ್ಪತ್ತ ರಡ್ಲ ನಮ್ಮನೆ ಅಜಿಪ್ಪತ್ತ ಮೂಜಿ ಮಲ್ಪು ಅವಳ ನಮ್ಮನೆ ಅಪ್ಪಗಂಡ ಅಜಿಪ್ಪತ್ತ 7 ಅಜಿಪ್ಪತ್ತ ಎಣ್ಮ ಮೀನು ತೂತು ಸೈಲ ಅಂದ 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 ಮೂಜಿ ಕಾಸ್ತಾಯ ವಿಮರ್ಶೆ ಪನ್ಪುನ ಉಂಡತ ವಿಮರ್ಶೆ ಪನ್ಪುನ ಎಂಚ ಇಪ್ಪೋಡು ಪಂಡ ಧನಾತ್ಮಕವಾದಿ ಪೋಡು ಗುಣಾತ್ಮಕವಾದಿ ಆಂಡ ನರಮಾನಿ ಆಯ್ನಯೇ ಏರಾಂಡ ಲಾತಿ ಬುಕೋರಿ ಪನ್ನೇನು ದೆತೊನ್ನಂಚಿನ ಪ್ರತಿಯೊರಿಯಾಗ್ಲ ಒಂಜಿ ಮನಸ್ಸು ಇಪ್ಪುಂಡು ಅನ್ನ ಐನು ಪನ್ಪುನ ರೀತಿಡೆ ಆಡ ಪಂಡನ ಮಾತ್ರ ಆಯಗ್ಲ ಖುಷಿ ಆಪುಂಡು ಆಯನ ದೆತ್ತೊನ್ಬಿ ಬುಕ್ಕ ಒಟ್ಟಾರೆ ನಿಕ್ಲೆಗ್ ತೆರಿಪುಂಡು ಬರೆದು ಪಾಡ್ನ ಆಯಲೆ ಬರೆದು ಪಾಡ್ನ ನಿನ್ನ ಮರ್ಯಾದೆ ಒರಿಪುನಮ್ಮ ಗುಣಕರ ಯಾನು ಕೆಲವು ದಿಕ್ಕುಡಿ ಆನಾದು ಬರುತ್ತಿನ ಬೊಕ್ಕ ಏನ್ ಕೆಲವು ಬರೆರೆ ಪನ್ನೆಗೆ ಬರುತ್ತೆ ಓಡೆ ಓಡೆ ತರ್ಕದ ಬತ್ತೀರ ಬೋಪ ಓಡೆ ಬೋಪ ಪನ್ನ ಪನ್ನ ಬಿಸತಿ ಉಂಡು ನೆಟ್ಟು ಇದೆ ಅಲ್ಲ ಪನ್ಪೇನ್ ಬಂಡದು ಈ ಈಸ ಬರ ಎಂದು ಬರೆದು ಪಾಡಿಯ ಅಂದ ಈಸ ಎಲ್ಲಿ ಮಾತ ಆ ಎಲ್ಲ ಈಸ ಕಾಲತ್ತದು ಕೊರ್ಪೆ ಪರ್ಪಣ ಇಂಚಾಂಡ ಕೊರ್ವೇರಿ ಪರ್ಪಣೆ ಬರೆ ಬರೆ ನಾನಾ ಮೀನಿ ಬರೇಲ ಎಡ್ಡೆಂದೇನು ಬರೇಲ ತಿಲ್ನ ಉಲ್ನ ಪೋನಾಗ ನಿಕ್ ಎಡ್ಡೆ ಐಜಿ ನಡ ಏನ್ ದೆತ್ತು ನೋಡ್ಚಿ ತಿನ್ನೋಡ್ಚಿ ಗೊತ್ತಣ್ಣ ಎಡ್ಡೆ ಅಂಚಿನುಂಡ ಇನ್ನು ತಿನ್ನಿ ನಿಕ್ ಬೊಡ್ಚ ಬುಡ್ದು ಪೋ ಆಂಡ್ಲ ಬುಡ್ರೆ ಮನಸ್ಸು ಬರ್ಪುಜ ಮಾತೆಲ್ಲ ತಿನ್ನು ಮೂಜಿ ಸಾದಿ ಸೇರ್ನಲ್ಪ ಪೋಲ ದೊಂಡೆ ಕೈವಾರ್ದ ಕಕ್ಕ ಏರೆಗ್ಲ ಬೇಜಾರು ಮೂಲ ಮೀನು ವಿಮರ್ಶೆ ಮಲ್ಪದಮ್ಮ ಏತ್ ಮಲ್ಪದ ನಂಗೆ ಗೊತ್ತು ಬೋಡು ನಮ್ಮ ಬುಕೊರೆಗ ಪನೋಡು ನಾನು ಆಯ್ತಾ ಪೂರ್ತಿ ನಂಗೆ ಗೊತ್ತಿತ್ತು ಪನ್ನೋಲಿ ಆವಾ ಯಾನು ಈತ್ ಮಲ್ಲ ಕಾರ್ಯಕ್ರಮ ಮಲ್ಪಾದು ಯಾನು ಮಲ್ಪೈನ ನಾಟುಡಿ ವಿಮರ್ಶೆ ಮಲ್ತತ್ತ ನಿಕ್ ಪೆಟ್ಟ ತಂದೆ ಬೇತೆ ಮರ್ದುಂಡೆ ನಿಕ್ ಉಂಡೆ ಏರೇರ್ನ ಗಾಡಿ ನೇಲೊಂಬತ್ತಿನ ಅದು ಪುಂಬಿಯ ಕಾಸು ಖರ್ಚು ಅಂತ ಬರ್ತದ ಪೈ ಏರೇರ್ನ ಗಾಡಿ ನೇಳೊಂಬತ್ತು ಇಂಡಿಯನ ಧರ್ಮದ ಬೇಜಾರ್ ಮಲ್ಪಡ್ಚಿ ನಿಕ ಬರೆ ಉಡ್ದಂಡ ಬರೆಲ್ಲ ಬರೆ ಉಡ್ದಂಡ ಒಂಜಿ ಆಜಿ ತಿಂಗಳು ಎನ್ನಟ್ಟು ಬಲ ನಾಟ್ಯ ಪೂರ ಕಲ್ಪಾಬೆ ಕಲ್ಪದಾಯಿ ಬುಕ್ಕ ಕುಲು ಒಂದು ಬರೆ ಕಲ್ಪಾಯಿ ಬುಕ್ಕ ಬರಿಲ್ಲ ಗೊತ್ತಾನ ಬರಿಲ್ಲ ಆವು ಆವ ಹಾ ಪೋಲ ಪೋಲ ಪೋ ಪೋಣ ಕಲ್ಪ ಪೋಡಿ ಆತನ ತುಲ ಅಣ್ಣ ತಿನ್ನೊಂದು ಪೋ ಪೊಡಿ ಆತನಕ್ಕೆ ಎನ್ನತ್ತು ಪೋಡಿ ಆತನ ತೂದು ತಿನ್ನೊಂದು ಪೋ ನನ್ನ ಐಕ ಕಾಯ್ದೆ ಜಿಂದು ಆತ ಜಿಂದು ಬನ್ನೋಡ್ಚಿ ಬತ್ತ ನಿನ್ನನೆ ಬಣ್ಣಲೆ ಮುರ್ಕವೇರಿ ಓ ಆತ ಬಣ್ಣಲೆ ಮುರ್ಕಲ್ಲ ಅವು ಎಲ್ಲಿ ತರುಬೂತ ಈಗ ಆಯ್ತು ಅಣ್ಣ ಬಾರಿ ಬಾರಿ ಸಂತೋಷ ಅಣ್ಣ ಬಾರಿ ಸಂತೋಷ ಎಂಕ್ಲೆಗ್ ಈರಿಡಲ ಒಂಜಿ ಅಭಿಮಾನ ಪುಟ್ಟುನು ದಾಯಿ ಗೊತ್ತುಂಡು ಎಂಕ್ಲೆಗ್ ನೆರ್ನಕ್ಲೆಗ್ ವಿರೋಧಿ ಸಾರೆ ಏರ್ಲ ಇಜ್ಜಿ ನೆಂಜಿದಿತ್ತ ನಿಕ್ಲೆಕಂತನ ಎಡ್ಡೆ ಮನಸ್ಸುದಕೊಲ್ಲ ಎಂಕ್ಲೆನ ಆರಾಧಿಸಾವನಕ್ಲು ಉಲ್ಲೇರ್ನು ಗೊತ್ತಾಂಡು ಎಂಕ್ಲೆಗ್ ಈತಿ ಅವನ್ನ 10 ಜನಟ್ಟು 10 ಜನಲ ನಮ್ಮ ಮಿತ ಅಭಿಮಾನ ದೀಪೇರ್ನ ಪನಿಯರಾಪುಜಿ ಮಲ್ಲೆಜ್ಜಿ ಒಂಜಿ 8 ಜನಲ ಈರ್ಲೆಕಂತನಕ್ಲು ಉಲ್ಲೇರತ್ತ ರಡ್ಡು ಬುಡ್ಕ ಮಲ್ಲೆಜ್ಜಿ ಬೇಜಾರೆಜ್ಜಿ ತುಲಮ್ಮ ಓ ಬುಕ್ಕ ನಮ್ಮಲ್ಲ ಚೂರು ಅಧಿಕಾರ ಸಂಘ ಅಲ್ಪ ನೀನು ಕಮ್ಮಿ ಅಲ್ಪೋಡು ನಮ್ಮಲ್ಲ ಒಂದು ಏನು ತುಯ್ಯೆ ನಾಟ್ಯ ಮತ ಅನಗ ಈಲ ಮತ ಲಕ್ಕದ ತುಯ್ಯೆ ಆಂಡಲ ತೊಂದರೆಜ್ಜಿ ನಮಕ್ ಮಾತ ಎಡ್ಡೆಗಿಂದೆ ನಮ್ಮ ನೆನೆತೊನುಗ ನನೊಂಜಿ ವಿಷಯ ಕಲವಿದೇರ ಅದು ನಿಕ್ಲ ನೆನಪುದಿ ಓಡಾಯಿನ ದಾದ ಗೊತ್ತುನ ಕೊರ್ಪುನಾಯೆ ಏಪಲ ನೆರ್ಪುಜೆ ನೆರ್ಪುನಾಯೆ ಏಪಲ ಕೊರ್ಪುಜೆ ಕೊರ್ಪುಜೆ ಅಂದ ಅಂಚಾದ ಪುನಗ ನಿಕ್ಲೆಗ್ ಪುರ್ಸೊತ್ತು ಇತ್ತಿಂದಂಡ ರಾತ್ರಿ ಕುಡಂಜಿ ಕಾರ್ಯಕ್ರಮ ಮಲ್ಪಲೆ ಯಾನುಳ್ಳೆ ಇನಿಕ್ಕ ಆಪುಜಿ ಎಂಕುಲು ಎಲ್ಲೆ ಬೋಡು ನಂಡ ಬತ್ತ ಕಾಂಡೆ ಮಲ್ತು ಎಲ್ಲೆ ಏರೆಗೆ ಇನಿಕ್ ಮುಗಿಂಡು ಕಡೇತ ಕಾರ್ಯಕ್ರಮ ಮಲ್ಲೇಜಿ ನನ್ನ ಬರ್ಪೇರ್ ಚೆನ್ನ ಪುಟ್ಟದ ಬರ್ಬದಾನಿ ಇಡೀ ದಿನ ನಿಖಲ್ನೇ ನಿಲ್ಲೆ ನಿಲ್ಲೆ ಕೋಲಾಪುರ ದೇವಿಯೇ ಇಲ್ಲೇ ಬಾರೆಗೆ ಜೇಗಲ್ಲಿನುತ ನಿಲ್ಲೆ ನಿಲ್ಲೆ ಕೋಲಾಪುರ ದೇವಿಯೇ ಇಲ್ಲೇ ಬಾರೆಗೆ ಜೇಗಲ್ಲಿನುತ ಕರುಣಾಸಾಗರ ಹರಿತರುಣಿಯನಿ ಕರುಣಾಸಾಗರ ಹರಿತರುಣಿಯನಿ ಕೋಟಿ ತರಣಿ ಕಿರಣ ರತ್ನಭರಣ ಬಿಟ್ಟು ಮಣಿಕೌಸ್ತುಭ ವಕ್ಷಸ್ಥಳದಲ್ಲಿ ನೆನೆಸಿಗ ಮಣಿಕೌಸ್ತುಭ ವಕ್ಷಸ್ಥಳದಲ್ಲಿ ನೆನೆಸಿಗ ಸುಪರ್ಣವಾಗಿನಿ ಲಕ್ಷ್ಮೀ ಶರಣು ಬಂದಿತಳೆ ನಿಲ್ಲೆ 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 ಕೋಲಾಪುರ ದೇವಿಯೇ ಇಲ್ಲೇ ಬಾರೆಗೆ ಜೇಗಲ್ಲಿನುತ ನಿಲ್ಲೆ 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 ಕೋಲಾಪುರ ದೇವಿಯೇ ಇಲ್ಲೇ ಬಾರೆಗೆ ಜೇಗಲ್ಲಿನುತ ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಗುಲ ಮೋಯನ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾದ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ಮುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ ಭದ್ರಂ ಶುಭ ಮಂಗಳಂ. Yaksha Telike.